ಮೇಲೆ ಎದುಕೊಂಡ್ರಲ್ಲಿ ಸ್ವಾಗತ ಸಮಿತಿದ ಪ್ರಧಾನ ಕಾರ್ಯದರ್ಶಿಯಾಗಿ ನಂಚಿನ ಜೀವನ್ ರಾಜ್ ಕುತ್ತ. ಮುನ್ನೂರು ಯುವಕ ಮಂಡಲ ಶ್ರೀ ವೀರಾಂಜನೇಯ ವ್ಯಾಯಾಮ ಶಾಲೆದ ಈ ಒಂಜಿ ಜಂಟಿ ಆಶ್ರಯಡಿ ನಮ್ಮ ಮಾತೆರ್ಲ ಕಾತರಡಿ ಕಾಯೊಂದಿತ್ತಿನಂಚಿನ 300 ಗ್ರಾಮಡೊಂಜಿ ಗೌಜಿ ಕಾರ್ಯಕ್ರಮದ ನಮ್ಮ ಉದೀಪನ ಲೇಸುಡುಲ್ಲ. ಈ ಉದೀಪನ ಲೇಸಿಗೆ ನಮ್ಮ ಊರದ ನಮ್ಮ ಗ್ರಾಮದ ಪ್ರತಿ ಒಂಜಿ ಬಂಧುಲೆಲ್ಲ ಯಾನೆ ಮುಲ್ಪ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತಂದುಲ್ಲ. ಈ ಒಂಜಿ 4ನೇ ಅವಧಿದ 300 ಗ್ರಾಮಡೊಂಜಿ ಗೌಜಿದ ಉದ್ಘಾಟನೆ ಮಲ್ಪರುಲ್ಲೆರೆ ವಿವೇಕ್ ಶೆಟ್ಟಿ ಬೊಲ್ಯಗೊತ್ತು. ವಿವೇಕ್ ಶೆಟ್ಟಿ ಬೊಲ್ಯಗೊತ್ತು ನಮ್ಮ ಮಾತೆರೆಗಳ ಪರಿಚಯ ಇತ್ತಿನಾರೆ. ನಮ್ಮ ಮಾತೆರ್ನಲ ಸ್ಫೂರ್ತಿದಾಯಕದ ವ್ಯಕ್ತಿತ್ವ ನಿಜಾಪನೋಡಂಡ ವಿವೇಕ್ ಶೆಟ್ಟಿ ನಮ್ಮ ಊರದ ಎಮ್ಮೆ. ವಿಶ್ವತ್ ಕೆಮಿಕಲ್ ಕಂಪನಿನೇ ಮುಂಬೈಡೆ ಆರಂಭ ಮಲ್ತದೆ. ಅವೇತೋ ಜನಕ್ಲೆಗೆ ಕೆಲಸ ಕೊರ್ನಾರಿ ಮಾತ್ರ ತಂದೆ ನಮ್ಮ ಪಂಜಂದಯ ಬಂಟ ವೈದ್ಯನಾಥದ ಜೀರ್ಣೋದ್ಧಾರ ಸಮಿತಿದ ಗೌರವಾಧ್ಯಕ್ಷರಿ ಅವತ್ತಂದೆ ಅವೇತೋ ಕಾರ್ಯಕ್ರಮಕ್ಕೆ ನಿರಂತರವಾದ ಬೆನ್ನೆಲುಬಾದಿತ್ತಿನಾರೆ ವಿವೇಕ್ ಶೆಟ್ಟಿ ಬೊಲ್ಯ ಗೊತ್ತು ಆಯ್ತು. ಒಟ್ಟಿಗೆ ಮೇರೆ ಸುರುಕು ನಮ್ಮ ಗ್ರಾಮಡೊಂಜಿ ಗೌಜಿ ಕಾರ್ಯಕ್ರಮ ಅನಗ ಗೌರವಾಧ್ಯಕ್ಷರೇ ಆದ ಅರೆನೆ ಆಹ್ವಾನ ಮಲ್ಪನಾಗ ಬಾರಿ ಪೊರ್ಲಾದ ಇನ್ನೇನೆ ಯಾನು ಒತ್ತೊಂದು ಗೌರವಾಧ್ಯಕ್ಷರಾದ ಯಾನು ಉಪ್ಪ ಪನ್ಪುನ ಒಂಜಿ ನಮ್ಮೊಟ್ಟಿಗೆ ಬೆರಿಸಾದಿತ್ತಿನ ಕಾರಣ ನಮ್ಮ ಮಾತೆರಲ ಬರುವುದರಿಗೆ ಆತ್ಮೀಯವಾದ ಯಾನು ಸ್ವಾಗತ ಬಲ್ತೊಂದಿಲ್ಲ. ಮೇರೆಗೆ ನಮ್ಮ ಈ ಗ್ರಾಮಡೊಂಜಿ ಗೌಜಿದ ಅಧ್ಯಕ್ಷರಾಯಿನಂಚಿನ ರಘುಪತಿ ಡಿ ಮೇರೆ ಶಾಲ್ ಪಾರ್ದು ಬಚ್ಚಿರ ಬಜ್ಜೆ ಕೊರ್ದು ಅರಣೆ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಿಲ್ಲ. ಒಟ್ಟಿಗೆ ಈ ಒಂಜಿ ಗ್ರಾಮಡೊಂಜಿ ಗೌಜಿಗೆ ನಿರಂತರವಾದ ಕರಿನ ಮೂಜಿ ಅವಧಿಡ್ಲ ನಮ್ಮೊಟ್ಟಿಗೆ ಹಿರಿಯರಾದ ಸಲಹೆ ಸಹಕಾರ ಮಲ್ತೊಂದಿತ್ತಿನಂಚಿನ ನಮ್ಮ ಮಾರ್ಗದರ್ಶಕರಾಯನಂಚಿನ ಕೃಷ್ಣಪ್ಪ ಸಾಲ್ಯಾನ್ ಮೇರೆಗೆ ನಮ್ಮ 300 ಗ್ರಾಮಡೊಂಜಿ ಗೌಜಿದ ಸ್ವಾಗತ ಸಮಿತಿದ ಪರವಾದ ಅರೆಗೆ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಿಲ್ಲ. ಮೇರೆಗೆ ನಮ್ಮ ಗ್ರಾಮಡೊಂಜಿ ಗೌಜಿದ ಕೋಶಾಧಿಕಾರಿ ಏನಂಚಿನ ಪೃಥ್ವಿರಾಜ್ ಕಬೆಕೋಡಿ ಶಾಲ್ ಪಾರ್ದು ಬಚ್ಚಿರ ಬಜ್ಜೆ ಕೊರ್ದು ಸ್ವಾಗತ ಮಲ್ಪಡು ಬಂದು ವಿನಂತಿ. ಒಟ್ಟಿಗೆ ಈ ಗ್ರಾಮಡೊಂಜಿ ಗೌಜಿ ಆರಂಭ ಅನಗ ನಿರಂತರವಾದ ಕರಿನ ಮೂಜಿ ಅವಧಿಡ್ಲ ನೇತೃತ್ವ ವಹಿಸಿನಾರೆ ಈ ಗ್ರಾಮಡೊಂಜಿ ಗೌಜಿ ಸ್ವಾಗತ ಸಮಿತಿದ ಅಧ್ಯಕ್ಷರೇ ರಘುಪತಿ ಡಿ ಮೇರೆಗೆ ನಮ್ಮ ಮಾತೆರ್ನಲ ಪರವಾದ ಸ್ವಾಗತ ಮಲ್ತೊಂದು ಇನಿತ ಈ ಉದ್ಘಾಟನಾ ಸಮಾರಂಭದ ಅಧ್ಯಕ್ಷತೆ ನಾವು ವಹಿಸಿದ್ದೇವೆ. ಮೇರೆಗೆ ನಮ್ಮ ಈ 300 ಯುವಕ ಮಂಡಲದ ಅಧ್ಯಕ್ಷರಾಯನಂಚಿನ ಹರೀಶ್ ಮುಂಡೋಲಿ ಶಾಲ್ ಪಾರ್ದು ಬಚ್ಚಿರ ಬಜ್ಜೆ ಕೊರ್ದು ಸ್ವಾಗತ ಮಲ್ಪಡು ಬಂದಿಕೇನೊಂದು. ಆಯ್ತು. ಒಟ್ಟಿಗೆ ಈ ಗ್ರಾಮಡೊಂಜಿ ಗೌಜಿದ ಪ್ರಮುಖವಾದ ಕರಿನ ಮೂಜಿ ಅವಧಿಡ್ಲ ನಾಯಕತ್ವನೇ ನೇತೃತ್ವನೇ ವಹಿಸಿನಾರೆ ನಮ್ಮ ರವೀಂದ್ರನಾಥ ಪೂಂಜ. ನಿಜವಾದಲ್ಲ 4 ಅವಧಿಡಿ ಕರಿನ ಮೂಜಿ ಅವಧಿಡ್ಲ ನಮಕ್ ಬೆರಿಸಾಯದ ಇತ್ತೆಲ್ಲ ಒಂಜಿ ಮಾರ್ಗದರ್ಶಕನ ಕೊರ್ದು ನಮ್ಮೊಟ್ಟಿಗೆ ಮೇರೆಗೆ ನಮ್ಮ ಮಾತೆರ್ನಲ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದು ಮೇರೆಗೆ ಗ್ರಾಮಡೊಂಜಿ ಗೌಜಿದ ಉಪಾಧ್ಯಕ್ಷರಾಯನಂಚಿನ ಮಾಬಲ್ ಟಿ ದೆಪ್ಲಿಮಾರ್ ಶಾಲ್ ಪಾರ್ದು ಬಚ್ಚಿರ ಬಜ್ಜೆ ಕೊರ್ದು ಸ್ವಾಗತ ಮಲ್ಪಡು ಬಂದು ವಿನಂತಿ. ಆಯ್ತು. ಒಟ್ಟಿಗೆ ಗ್ರಾಮಡೊಂಜಿ ಗೌಜಿಗೆ ನಿರಂತರವಾದ ಬಾರಿ ಮನರಂಜನೆವಾದ ಪುಣಂಚಿನ ಒಂಜಿ ಕ್ರೀಡಾ ಪಂಡವು ಕಂಬಳ. ಈ ಕಂಬಳದ ಸಂಪೂರ್ಣವಾದ ನೇತೃತ್ವ ವಹಿಸಿನಾರೆ ನಮ್ಮ ರತ್ನಣ್ಣ ಬಂಡ ಪರಿಚಯ ಮಲ್ಪಡೊಂದಿಜ್ಜಿ ನಮ್ಮ ನಿರಂತರವಾದ ನಮ್ಮ ಜವನಿಯರಿಗೆ ಒಂಜಿ ಮಾರ್ಗದರ್ಶಕರಿ ರತ್ನಾಕರ್ ಗಾವ ಮೇರೆಗೆ ಮಾತೆರ್ನಲ ಪರವಾದ ಪ್ರೀತಿಪೂರ್ವಕವಾದ ಯಾನೆ ಸ್ವಾಗತ ಕೊರೊಂದಿಲ್ಲ. ಮೇರೆಗೆ ಹನುಮಾನ್ ಕ್ರೀಡಾ ಮಂಡಲದ ಅಧ್ಯಕ್ಷರಾಯನಂಚಿನ ಚಂದ್ರಾಶ್ರೀ ಮೇರೆ ಶಾಲ್ ಪಾರ್ದೆ ಬಚ್ಚಿರ ಬಜ್ಜೆ ಕೊರದು ಸ್ವಾಗತ ಮಲ್ಪಡು ಬಂದಿಕೇನೊಂದು. ಈ ಗ್ರಾಮಡೊಂಜಿ ಗೌಜಿದ
ಕುಡಂಜಿ ಮಲ್ಲ ರೀತಿಯ ಸಹಕಾರ ಮಲ್ತೊಂದು ಬರೊಂದಿತ್ತಿನಾರು ವಿಶಾಲಾಕ್ಷಿ ಕೊಟ್ಟಾರಿ ತನ್ನ ಅನ್ನಲಕ್ಷ್ಮಿ ಫೌಂಡೇಶನ್ದ ಮೂಲಕ ಹಲವಾರು ಜನಪರ ಸೇವೆಯನ್ನು ಮಲ್ತೊಂದು ನಿರಂತರವಾದ ಈ ಗ್ರಾಮಡೊಂಜಿ ಗೌಜಿಗೆ ಮಾತ್ರ ಊರುದ ಪ್ರತಿಯೊಂದು ಕಾರ್ಯಕ್ರಮಗಳ ಸಹಕಾರ ಮಲ್ತೊಂದಿತ್ತಿನಾರು ವಿಶಾಲಾಕ್ಷಿ ಕೊಟ್ಟಾರಿ ಮೆರೆಗಳ ಮಾತಿರಲ್ಲ ಬರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಿಲ್ಲ ಮೆರೆಗೆ ನಮ್ಮ ಪಂಚಾಯತ್ ಸದಸ್ಯರ ನೆಂಚಿನ ರಾಜೇಶ್ವರಿ ಶಾಲ್ಪಾರ್ದೆ ಬಚ್ಚಿರ ಬಜ್ಜೆ ಕೊದ್ದು ಸ್ವಾಗತ ಮಲ್ಪಡು ಬಂದ್ವಿ ನಾನು ಈ ಒಂಜಿ ಗ್ರಾಮಡೊಂಜಿ ಗೌಜಿದ ನಾಯಕತ್ವ ದೆಪನೊಲಿ ಅವು ಮಾಬಲ್ಟಿ ದೆಪ್ಲಿಮಾರ್ ನಮ್ಮ ಈ ವಾರ್ಡ್ದ ಪ್ರಥಮ ಪ್ರಜೆ ಮಾತ್ರತ್ ಈ 300 ಗ್ರಾಮದ ಬಹಳ ಜನಪರವಾಯಿನಂಚಿನ ಒಂಜಿ ಪಂಚಾಯತ್ ಸದಸ್ಯರು ಬಂದ್ಪುಣ ಹೆಮ್ಮೆ ಪಡೆತಿನಾರಿ ಇತ್ತ ಪ್ರಸ್ತುತ ಉಪಾಧ್ಯಕ್ಷರಾದ ಹಲವಾರು ಜನಪರ ಸೇವೆ ಮಲ್ತೊಂದು ಬೈದಿನಂಚಿನ ಮಾಬಲ್ಟಿ ದೆಪ್ಲಿಮಾರ್ ಮೇರೆಗೆ ಮಾತೆರಲ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಿಲ್ಲ ಮೇರೆಗೆ ನಮ್ಮ ಸೌಹಾರ್ದ ಕಲಾವಿದರು ಕುತ್ತಾರು ನೇತ ಸಂಚಾಲಕರ ನೆಂಚಿನ ವಂಶಿಕ್ ಗಾನದ ಮನೆ ಶಾಲ್ಪಾರ್ದ ಬಚ್ಚಿರ ಬಜ್ಜೆ ಕೊರ್ದು ಸ್ವಾಗತ ಮಲ್ಪಡು ಬಂದಕ್ಕೇನೊಂದು ಆಯ್ತು ಒಟ್ಟಿಗೆ ಈ ಗ್ರಾಮಡೊಂಜಿ ಗೌಜಿದ ಕೋಶಾಧಿಕಾರಿ ಐನಂಚಿನ ಪೃಥ್ವಿರಾಜ್ ಮೇರೆ ಪ್ರಸ್ತುತ ಬ್ಯಾರಿಸ್ ಇನ್ಸ್ಟಿಟ್ಯೂಟ್ದ ಪ್ರಾಂಶುಪಾಲರಾದಿತ್ತದೆ ಈ ಗ್ರಾಮಡೊಂಜಿ ಗೌಜಿದ ಸ್ವಾಗತ ಸಮಿತಿದ ಕೋಶಾಧಿಕಾರಿ ಮಾತ್ರ ಹನುಮಾನ್ ಕ್ರೀಡಾ ಮಂಡಳಿದ ಕಾರ್ಯದರ್ಶಿ ಆದ ಕಾರ್ಯನಿರ್ವಹಿಸುವುದಿಲ್ಲ ಮೇರೆಗೆ ಮಾತಿರಲ್ಲ ಪರವಾದ ಸ್ವಾಗತ ಕೋರೊಂದು ಮೇರೆಗೆ ಮಿಥುನ್ ರಾಜ್ ಬಚ್ಚಿರ ಬಜ್ಜೆ ಕೊರ್ದು ಸ್ವಾಗತ ಮಲ್ಪಡು ಬಂದಿದೆ ಕೇನೊಂದುಲ್ಲ ಈ ಒಂಜಿ ಗ್ರಾಮಡೊಂಜಿ ಗೌಜಿಗೆ ಆರಂಭದ ಈ ಗ್ರಾಮಡೊಂಜಿ ಗೌಜಿದ ಆರಂಭದ ಹೆಜ್ಜೆ ಪಾಡ್ನಂಚಿನ ಸಂದರ್ಭಡ್ ಒಟ್ಟು ಮಲ್ಲ ಸಂಸ್ಥೆ ಐನಂಚಿನ ಶ್ರೀ ಜಯ ಹನುಮಾನ್ ಕ್ರೀಡಾ ಮಂಡಳಿ ನೇತ ಮಾತಾ ಸದಸ್ಯರಿಗಳ ಸ್ವಾಗತ ಕೊರೊಂದು ನೇತ ಅಧ್ಯಕ್ಷರೇ ಚಂದ್ರಶ್ರೀ ನಮ್ಮೊಟ್ಟಿಗೆಲ್ಲರೆ ಮೇರೆಗಳ ಆತ್ಮೀಯವಾದ ಸ್ವಾಗತ ಕೊರೊಂದು ಮೇರೆಗೆ ವಂಶಿಕ್ ಗಾನದ ಮನೆ ಶಾಲ್ಪಾರ್ದೆ ಸ್ವಾಗತ ಮಲ್ಪಡು ಬಂದ ಈ ಒಂಜಿ ಗ್ರಾಮಡೊಂಜಿ ಗೌಜಿದ ಈ ಕಾರ್ಯಕ್ರಮಕ್ಕೆ ವಿಶೇಷವಾದ ಈ ಸರ್ತಿ ಜಿಲ್ಲಾ ರಾಜ್ಯೋತ್ಸವ ಪಡೆಯಿನಂಚಿನ 300 ಯುವಕ ಮಂಡಲ ಈ ಒಂಜಿ ಜಂಟಿ ಆಶ್ರಯಡ್ ಜೊತೆ ಸೇರಿದಂಡೆ ನೇತ ಅಧ್ಯಕ್ಷರೇ ಹರೀಶ್ ಮುಂಡೋಲಿ ನಮ್ಮೊಟ್ಟಿಗೆಲ್ಲರೆ ಅರೆಗಳ ಆತ್ಮೀಯವಾದ ಸ್ವಾಗತ ಕೋರೊಂದು ಮೇರೆಗೆ ಚಂದ್ರಾಸ್ ಮೇರೆ ಪೂಕೊರ್ದು ಬಚ್ಚಿರ ಬಜ್ಜೈ ಶಾಲ್ ಪಾರ್ದೆ ಸ್ವಾಗತ ಮಲ್ಪಡು ಬಂದಕ್ಕೇನೊಂದು ಗುಂಡೂರು ಗ್ರಾಮಡೊಂಜಿ ಗೌಜಿದ ಕುಡಂಜಿ ಜಂಟಿ ಆಶ್ರಯದ ಸಂಸ್ಥೆ ಶ್ರೀ ಜೈ ವೀರಾಂಜನೇಯ ವ್ಯಾಯಾಮ ಶಾಲೆ ಈ ವೀರಾಂಜನೇಯ ವ್ಯಾಯಾಮ ಶಾಲೆದ ಪ್ರತಿಯೊಂದು ಸದಸ್ಯರೆಲ್ಲ ಈ ಸಂದರ್ಭದ ಸ್ವಾಗತ ಕೋರೊಂದು ನೇತ ಅಧ್ಯಕ್ಷರೇ ಜಯರಾಮ್ ಕುತ್ತಾರ್ ನಮ್ಮೊಟ್ಟಿಗೆಲ್ಲರೆ ಮೇರೆಗೆ ಆತ್ಮೀಯವಾದ ಸ್ವಾಗತ ಕೋರೊಂದು ಮೇರೆಗೆ ಮಿಥುನ್ ರಾಜ್ ಬೇರೆ ಬತ್ತದ ಬಚ್ಚಿರ ಬಜ್ಜೆ ಕೊರ್ದು ಶಾಲ್ ಪಾರ್ದೆ ಸ್ವಾಗತ ಮಲ್ಪಡು ಮಾಡೋದಕ್ಕೇನೊಂದಿಲ್ಲ ಈ ಒಂದು ಗ್ರಾಮಡೊಂಜಿ ಗೌಜಿದ ಆರಂಭದ ಒಂದು ಯೋಜನೆ ಪಾಡ್ದಿನಿ ನಮಗ್ ಮಾತೆರೆಗಳ ಗೊತ್ತಿತ್ತಿಲ್ಲ ಕಣೆ ಸೌಹಾರ್ದ ಕಲಾವಿದರು ಕುತ್ತಾರು ಈ ಸೌಹಾರ್ದ ಕಲಾವಿದರು ಕುತ್ತಾರುದ ನಿರ್ದೇಶಕರ ನೆಂಚಿನ ಮಿಥುನ್ ರಾಜ್ ನಮ್ಮೊಟ್ಟಿಗೆಲ್ಲರೆ ಮೇರೆಗೆ ಮಾತೆರಲ ಪರವಾದ ಯಾನು ಸ್ವಾಗತ ಮಲ್ತೊಂದುಲ್ಲೆ ಮೇರೆಗೆ ಪೃಥ್ವಿರಾಜ್ ಕಬೆಗೋಡಿ ಬತ್ ಶಾಲ್ ಪಾರ್ದೆ ಸ್ವಾಗತ ಮಲ್ಪೋಡು ಬಂದಿದೆ ವಿನಂತಿ ಈ ಒಂಜಿ ಕಾರ್ಯಕ್ರಮಟಿ ದೈವದ ಮೂಲ್ಯನ್ನೇ ಮಾತ್ರ ಈ ಗ್ರಾಮಡೊಂಜಿ ಗೌಜಿಗೆ ಕರಿನ ಮೂಜಿ ಅವಧಿಡ್ಲ ಸಂಪೂರ್ಣವಾದ ಸಹಕಾರ ಮಂತಗೋರ್ನಂಚಿನ ಬಾಲಕೃಷ್ಣ ಸಾಲಿಯನ್ ಕಂಪ ಮೇರೆ ನಮ್ಮೊಟ್ಟಿಗೆಲ್ಲರೆ ಮೇರೆಗೆ ಮಾತೆರ್ನಲ ಪರವಾದ ಸ್ವಾಗತ ಕೋರೊಂದು ಮೇರೆಗೆ ಈ ಸ್ವಾಗತ ಸಮಿತಿಯ ಅಧ್ಯಕ್ಷರ ಏನಂಚಿನ ರಘುಪತಿ ಡಿ ಶಾಲ್ ಪಾರ್ದೆ ಬಚ್ಚಿರ ಬಜ್ಜೆ ಕೊರ್ದು ಸ್ವಾಗತ ಮಲ್ಪಡು ಬಂದಕ್ಕೇನಂದ್ರಿ
ನಮ್ಮ ಊರುಡು ನಿರಂತರವಾದ ಜಾತ್ಯತೀತ ನಿಲುವನ್ನು ವ್ಯಕ್ತಪಡಿಸೋಣ. ಈ ಊರುಡು ಸೌಹಾರ್ದತೆ ಬಯಕು ನಂಚಿನ ವ್ಯಕ್ತಿತ್ವ ಅವು ನಮ್ಮ ಕೈತಲ್ದ ಮುಸ್ತಾಫ್ ಉತ್ತಾರ್ ಮೇರೆಗ್ಲ ನಮ್ಮ ಮಾತಿರ್ನಲ್ಲ ಪರವಾದ ಸ್ವಾಗತ ಕೊರೊಂದು ಮೇರೆಗೆ ಜಯರಾಮ್ ಉತ್ತಾರ್ ಮೇರೆ ಶಾಲ್ ಪಾರ್ದೆ ಬಚ್ಚಿರ ಬಜ್ಜೆ ಕೊರದು ಸ್ವಾಗತ ಮಲ್ಪಡು ಬಂದಕ್ಕೆ ಏನಂದ್ರು. ಈ ಒಂಜಿ ಪೊರ್ಲುದ ಲೇಸಡಿ ಸ್ವಾಗತ ಸಮಿತಿದ ಗೌರವ ಸಲಹೆಗಾರರೇ ಅಂಚನೆ ಮಾಜಿ ಪಂಚಾಯತ್ ಸದಸ್ಯರ ನೆಂಚಿನ ಗಣೇಶ್ ಟೈಲರ್ ನಮ್ಮೊಟ್ಟಿಗೆಲ್ಲರು ಮೇರೆಗ್ಲ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ. ಮೇರೆಗೆ ಮಾಬಲ್ಟಿ ದೆಪ್ಲಿಮಾರ್ ಶಾಲ್ ಪಾರ್ದೆ ಬಚ್ಚಿರ ಬಜ್ಜೆ ಕೊರದು ಸ್ವಾಗತ ಮಲ್ಪಡು ಬಂದಕ್ಕೆ ಏನೊಂದು ಮುನ್ನೂರು ಗ್ರಾಮದೊಂದಿ ಗೌಜಿದ ಉದ್ಘಾಟನಾ ಕಾರ್ಯಕ್ರಮಕ್ಕೆ ನಮ್ಮೊಟ್ಟಿಗೆ ಶ್ರೀಯುತ ವಿಕ್ಟರ್ ಲೋಬೋ ಮೇರುಲ್ಲೆರೆ ಮೇರೆಗ್ಲ ಮಾತಿರ್ನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ. ಮೇರೆಗೆ ಹರೀಶ್ ಮುಂಡೋಲಿ ಮೇರೆ ಬಚ್ಚಿರ ಬಜ್ಜೆ ಕೊರದು ಶಾಲ್ ಪಾರ್ದೆ ಸ್ವಾಗತ ಮಲ್ಪಡು ಬಂದಕ್ಕೆ ಏನೊಂದಿಲ್ಲ. ಸಲಹೆಗಾರರೇ ಮಾತ್ರತ್ತೆ ಶ್ರೀ ಜಯಮನ್ ಕ್ರೀಡಾ ಮಂಡಳಿದ ಗೌರವ ಅಧ್ಯಕ್ಷರಾಯನೆಂಚಿನ ಶ್ರೀಧರ್ ಸಾಲಿಯನ್ ನಮ್ಮೊಟ್ಟಿಗೆಲ್ಲರಿ ಮೇರೆಗ್ಲ ಮಾತಿರ್ನಲ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ. ಮೇರೆಗೆ ಜಯರಾಮ್ ಕುತ್ತಾರ್ ಶಾಲ್ ಪಾರ್ದೆ ಬಚ್ಚಿರ ಬಜ್ಜೆ ಕೊರದು ಸ್ವಾಗತ ಮಲ್ಪಡು ಬಂದಕ್ಕೆ ಏನೊಂದಿಲ್ಲ. ಐದು ಒಟ್ಟಿಗೆ ಈ ಒಂಜಿ ಗ್ರಾಮಡೊಂಜಿ ಗೌಜಿದ ಈ ಪೊರ್ಲುದ ಲೇಸಡಿ ನಮ್ಮ ಸ್ವಾಗತ ಸಮಿತಿದ ಗೌರವ ಸಲಹೆಗಾರರೇ ಮಾತ್ರತ್ತೆ ಮುನ್ನೂರು ಯುವಕ ಮಂಡಲದ ಗೌರವಾಧ್ಯಕ್ಷರೇನೆಂಚಿನ ಶಶೀಂದ್ರ ಕುಕ್ಯಾನ್ ನಮ್ಮೊಟ್ಟಿಗೆಲ್ಲರಿ ಮೇರೆಗ್ಲ ಮಾತಿರ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದು ಮೇರೆಗೆ ಚಂದ್ರಾಸ್ ಡಿ ಶಾಲ್ ಪಾರ್ದು ಸ್ವಾಗತ ಮಲ್ಪಡು ಬಂದಕ್ಕೆ ಏನೊಂದಿಲ್ಲ. ಸ್ವಾಗತ ಸಮಿತಿದ ಗೌರವ ಸಲಹೆಗಾರರೇ ನಿರಂತರವಾದ ಜವನಿಯರಿಗೆ ಸ್ಫೂರ್ತಿಯುತವಾದ ತನ್ನನ್ನು ಕರಿನ ಒಂಜಿ ತಿಂಗಳದಿಂಚ ಈ ಒಂಜಿ ಕಾರ್ಯಕ್ರಮ ತೊಡಗಿಸಿನಾಯರು ದಯಾನಂದ PS ಮೇರೆಗೆ ನಮ್ಮ ಮಾತಿರನಲ್ಲ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಿಲ್ಲ. ಮೇರೆಗೆ ಪೃಥ್ವಿರಾಜ್ ಶಾಲ್ ಪಾರ್ದೆ ಬಚ್ಚಿರ ಬಜ್ಜೆ ಕೊರದು ಸ್ವಾಗತ ಮಲ್ಪಡು ಬಂದಕ್ಕೆ ಏನಂದಿಲ್ಲ. ಈ ಪುರ್ಲುದ ಲೇಸಡಿ ಪಂಚಾಯತ್ ಸದಸ್ಯರು ಮಾತ್ರತ ಗ್ರಾಮಡೊಂಜಿ ಗೌಜಿದ ಗೌರವ ಸಲಹೆಗಾರರ ಇಂಚಿನ ಶ್ರೀಮತಿ ರಾಜೇಶ್ವರಿ ನಮ್ಮೊಟ್ಟಿಗೆಲ್ಲರು ಮೇರೆಗ್ಲ ಮಾತಿರ್ನಲ್ಲ ಪರವಾದ ಸ್ವಾಗತ ಮಲ್ತೊಂದು ಮೇರೆಗೆ ಸುಮಿತ್ರಾ ಶಾಲ್ ಪಾರ್ದೆ ಬಚ್ಚಿರ ಬಜ್ಜೆ ಕೊರದು ಸ್ವಾಗತ ಮಲ್ಪಡು ಬಂದಕ್ಕೆ ಏನಂದ್ರು. ನಮ್ಮ ಊರುದಾಯರ ನೆಂಚಿನ ಈ ಗ್ರಾಮಡೊಂಜಿ ಗೌಜಿದ ಗೌರವ ಸಲಹೆಗಾರರ ನೆಂಚಿನ ಪದ್ಮನಾಭ ಶೆಟ್ಟಿ ನಮ್ಮೊಟ್ಟಿಗೆಲ್ಲರಿ ಮೇರೆಗೆ ಮಾತಿರ್ನಲ್ಲ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ. ಮೇರೆಗೆ ಜಯರಾಮ್ ಬೇರೆ ಪೂಕ್ ಶಾಲ್ ಪಾರ್ದೆ ಬಚ್ಚಿರ ಬಜ್ಜೆ ಕೊರದು ಸ್ವಾಗತ ಮಲ್ಪಡು ಬಂದಕ್ಕೆ ಏನೊಂದಿಲ್ಲ. ಈ ಒಂಜಿ ಉದ್ಘಾಟನಾ ಕಾರ್ಯಕ್ರಮಕ್ಕೆ ಪಂಚಾಯತ್ ಸದಸ್ಯರು ಮಾತ್ರ ನಮ್ಮ ಈ ಗ್ರಾಮಡೊಂಜಿ ಗೌಜಿದ ಗೌರವ ಸಲಹೆಗಾರರ ನೆಂಚಿನ ಭಾಸ್ಕರ್ ಕುತ್ತಾರ್ ನಮ್ಮೊಟ್ಟಿಗೆಲ್ಲರಿ ಮೇರೆಗ್ಲ ಮಾತಿರ್ನಲ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ. ಮೇರೆಗೆ ಬಚ್ಚಿರ ಬಜ್ಜೆ ಕೊರದು ಶಾಲ್ ಪಾರ್ದೆ ಸ್ವಾಗತ ಮಲ್ಪಡು ಬಂದಕ್ಕೆ ಏನೊಂದಿಲ್ಲ. ಈ ಒಂಜಿ ಉದ್ಘಾಟನಾ ಕಾರ್ಯಕ್ರಮಕ್ಕೆ ಶ್ರೀಯುತ ರಘುರಾಮ್ ಶೆಟ್ಟಿ ಬೆರಿಕೆ ನಮ್ಮೊಟ್ಟಿಗೆಲ್ಲರಿ ಮೇರೆಗ್ಲ ಮಾತಿರ್ನಲ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ. ಮೇರೆಗೆ ಪೃಥ್ವಿರಾಜ್ ಕಮ್ಮಿಗೋಡಿ ಶಾಲ್ ಪಾರ್ದೆ ಬಚ್ಚಿರ ಬಜ್ಜೆ ಕೊರದು ಸ್ವಾಗತ ಮಲ್ಪಡು ಬಂದಕ್ಕೆ ಏನೊಂದಿಲ್ಲ. ಆಯ್ತು ಒಟ್ಟಿಗೆ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಗ್ರಾಮಡೊಂಜಿ ಗೌಜಿದ ಗೌರವ ಸಲಹೆಗಾರರೇ ನಿರಂತರವಾದ ಈ ಗ್ರಾಮಡೊಂಜಿ ಗೌಜಿದ ಸಂಪೂರ್ಣ ಬೇಲೆಡಿತ್ತಿನಾರು ನಮ್ಮ ವರದರಾಜ್ ಕೊಟ್ಟಾರಿ ಮೇರೆಗೆ ನಮ್ಮ ಮಾತಿರ್ನಲ್ಲ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಿಲ್ಲ. ಮೇರೆಗೆ ಮಿಥುನ್ ರಾಜ್ ಶಾಲ್ ಪಾರ್ದೆ ಬಚ್ಚಿರ ಬಜ್ಜೆ ಕೊರದು ಸ್ವಾಗತ ಮಲ್ಪಡು ಬಂದಕ್ಕೆ ಏನೊಂದಿಲ್ಲ. ಈ ಒಂಜಿ ಉದ್ಘಾಟನಾ ಕಾರ್ಯಕ್ರಮಕ್ಕೆ ಶ್ರೀಯುತ ಸತೀಶ್ ಮಿತ್ತಗೆಲ ನಮ್ಮೊಟ್ಟಿಗೆಲ್ಲರು ಮೇರೆಗ್ಲ ಮಾತಿರ್ನಲ್ಲ ಪರವಾದ ಸ್ವಾಗತ ಮಲ್ತೊಂದು ಮೇರೆಗೆ
ವಂಶಿಕ್ ಗಾನದ ಮನೆ ಶಾಲ್ ಪಾರ್ದು ಬಚ್ಚಿರ ಬಜ್ಜೆ ಕೊರ್ದು ಸ್ವಾಗತ ಮಲ್ಪೋಡು ಬಂದಕ್ಕೆ ಏನಂದ್ರು ಈ ಒಂಜಿ ಉದ್ಘಾಟನೆದಲ್ಲಿ ಲೇಸಡಿ ನಮ್ಮ ಗ್ರಾಮಡೋಜಿ ಗೌಜಿದ ಉಪಾಧ್ಯಕ್ಷರೇನಂಚಿನ ಗಣೇಶ್ ಅಡ್ಯಂತೆ ನಮ್ಮೊಟ್ಟಿಗಿಲ್ಲರಿ ಮೇರೆಗೆ ನಮ್ಮ ಮಾತರಲ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲೆ ಮೇರೆಗೆ ಜಯರಾಮ್ ಕುತ್ತಾರ್ ಶಾಲ್ ಪಾರ್ದು ಬಚ್ಚಿರ ಬಜ್ಜೆ ಕೊರ್ದು ಸ್ವಾಗತ ಮಲ್ಪಡುವಂತಕ್ಕೆ ಏನಂದ್ರು ಈ ಒಂಜಿ ಉದ್ಘಾಟನಾ ಕಾರ್ಯಕ್ರಮಕ್ಕೆ ನಮ್ಮೊಟ್ಟಿಗೆ ಗೀತಾ ಟೀಚರ್ ನಮ್ಮೊಟ್ಟಿಗೆ ಎಲ್ಲರೂ ಮೇರೆಗಳ ಮಾತಿರಲ ಪರವಾದ ಸ್ವಾಗತ ಮಲ್ತಂದು ಮೇರೆಗೆ ರಾಜೇಶ್ವರಿ ಮೇರೆ ಶಾಲ್ ಪಾರ್ದೆ ಬಚ್ಚಿರ ಬಜ್ಜೆ ಕೊರ್ದು ಸ್ವಾಗತ ಮಲ್ಪಡು ಬಂದಕ್ಕೆ ಏನಂದ್ರು ಸಂಚಾಲಕರು ನಮ್ಮೊಟ್ಟಿಗೆ ಎಲ್ಲರೂ ವಂಶಿಕ್ ಗಾನದ ಮನೆ ಮೇರೆಗೆ ಮಾತಿರಲ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತಂದು ಮೇರೆಗೆ ಪೃಥ್ವಿರಾಜ್ ಕಬೇಗೋಡಿ ಶಾಲ್ ಪಾರ್ದೆ ಬಚ್ಚಿರ ಬಜ್ಜೆ ಕೊರ್ದು ಸ್ವಾಗತ ಮಲ್ಪಡು ಬಂದಕ್ಕೆ ಏನಂದ್ರು ನಮಗ್ ಗೊತ್ತುಪ್ಪು ಕರಿನ ಮೂಜಿ ಅವಧಿಡಿ ಈ ಗ್ರಾಮಡೊಂಜಿ ಗೌಜಿ ದೆಪ್ಪಲಿ ಮಾರದ ಈ ಕಂಡಡು ಈ ಮನ್ನಡು ಯಾವೊಂದುಂಡು ಈ ದೆಪ್ಪಲಿ ಮಾರದ ಕಂಡಡು ಆಯರ ಪ್ರಮುಖ ಕಾರಣ ಈ ಇಲ್ಲದ ಯಜಮಾನ್ರೆ ದಿವಂಗತ ತ್ಯಾಂಪು ಸಾಲ್ಯನ್ ದೆಪ್ಪಲಿ ಮಾರಿ ತ್ಯಾಂಪು ಸಾಲ್ಯನ್ ದೆಪ್ಪಲಿ ಮಾರಿನೇ ನಮ್ಮ ನಿಜವಾದ ಈ ಸಂದರ್ಭ ನಮ್ಮ ಮಾತೆರ್ಲ ಸ್ಮರಣೆ ಮಲ್ಪುನಂಚಿನ ಅಗತ್ಯತೆ ಉಂಡು ದಯಪಂಡ ಕರಿನ ಮೂಜಿ ಅವಧಿಡಿ ಒವೇ ರೀತಿದ ಒಂಜಿ ಮುಲಾಜೆ ಇದ್ದಂದೆ ಸಂಪೂರ್ಣವಾದ ಈ ಕಂಡನ ಮಾತ್ರ ಇಲ್ಲನೆ ಪ್ರತಿಯೊಂದೆಲ್ಲ ಈ ನಮ್ಮ ಒಂಜಿ ಗ್ರಾಮಡೊಂಜಿ ಗೌಜಿದ ಈ ಗ್ರಾಮದ ಒಂಜಿ ಪೊರ್ಲುದ ಸಾಂಸ್ಕೃತಿಕ ಒಂಜಿ ವೈಭವಗ್ ಕೊಡ್ತೇರಿ ಅರೆಗೆ ಅರ್ನ ಇತ್ತೆ ಅರ್ನ ಧರ್ಮಪತ್ನಿ ಅವೇ ರೀತಿದ ಸಹಕಾರ ನಮಕ್ ಮಲ್ತೊಂದು ನಿರಂತರವಾದ ಈ ಒಂಜಿ ಅರ್ನ ತ್ಯಾಂಪುಸಾಲ್ ಜಪ್ಪಲಿ ಮಾರನ ಹೆಂಚಿನ ಸಹಕಾರ ಉಂಡ ಐನೆ ಇತ್ತ ರಾಜೀವಕ್ಕ ಮುಂದುವರಿಸಿದರೆ ಅರೆಗೆ ನಮ್ಮ ಮಾತರ್ನಲ ಬರೋದು ಜೋರಾದ ಚಪ್ಪಾಲೆ ಕೊಟ್ಟದು ಅರೆಗೆ ಈ ಕಾರ್ಯಕ್ರಮ ಆತ್ಮೀಯವಾದ ನಮ್ಮ ಸ್ವಾಗತ ಮಲ್ಪಡು ಮೇರೆಗೆ ನಮ್ಮ ಪಂಚಾಯತ್ ಸದಸ್ಯರ ಏನಂಚಿನ ರಾಜೇಶ್ವರಿ ಶಾಲ್ ಪಾರ್ದು ಬಚ್ಚಿರ ಬಜ್ಜೆ ಕೊರ್ದು ಸ್ವಾಗತ ಮಲ್ಪಡು ಬಂದಕ್ಕೆ ಏನೊಂದು ಯಶಸ್ವಿ ಆವುಡಾಂಡ ಐಟೆ ಬಹಳ ಪ್ರಮುಖ ಪಾತ್ರ ವಹಿಸುನಿ ಆ ಊರದ ಮಹಿಳೆಯರು ಈ ಗ್ರಾಮಡೊಂಜಿ ಗೌಜಿಗೆ ಮಲ್ಲ ಶಕ್ತಿ ಈ ಊರದ ಮಹಿಳೆಯರಿಗೆ ಈ ಕಾರ್ಯಕ್ರಮಕ್ಕೆ ಪ್ರತಿ ಒಂಜಿ ಮಹಿಳಾ ಸಮಿತಿದ ಸದಸ್ಯರನ್ನೇ ಸರ್ವ ಸದಸ್ಯರನ್ನೇ ಯಾನಿ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ ಈ ಮಹಿಳಾ ಸಮಿತಿ ಜಯಮ್ಮನ್ ಕ್ರೀಡಾ ಮಂಡಲದ ಮಹಿಳಾ ಸಮಿತಿದ ಆಯ್ತ ನಾಯಕತ್ವವನ್ನು ವಹಿಸಿನ ನಮ್ಮ ಈ ಮಹಿಳಾ ಸಮಿತಿದ ಅಧ್ಯಕ್ಷರು ಸುಮಿತ್ರಾ ಕುಂದರ್ ಮೇರೆಗೆ ಮಾತಿರಲ ಪರವಾದ ಆತ್ಮೀಯವಾದ ಯಾನೆ ಸ್ವಾಗತ ಮಲ್ತೊಂದುಲ್ಲ ಮೇರೆಗೆ ರಾಜೀವಿ ಮೇರೆ ಶಾಲ್ ಪಾರ್ದೆ ಬಚ್ಚಿರ ಬಜ್ಜೆ ಕೊರ್ದು ಆತ್ಮೀಯವಾದ ಸ್ವಾಗತ ಮಲ್ಪಡು ಬಂದಕ್ಕೆ ಏನೊಂದು ಈ ಒಂಜಿ ಪೊರ್ಲುದ ಲೇಸಡಿ ಪಂಚಾಯತ್ ಸದಸ್ಯರ ಏನಂಚಿನ ವಿಲ್ಫರ್ ಡಿಸೋಜಾ ನಮ್ಮೊಟ್ಟಿಗೆ ಎಲ್ಲರು ಮೇರೆಗ್ಲ ಆತ್ಮೀಯವಾದ ಯಾನ ಸ್ವಾಗತ ಮಲ್ತೊಂದಿಲ್ಲ ಮೇರೆಗೆ ಮಿಥುನ್ ರಾಜ್ ಬಚ್ಚಿರ ಬಜ್ಜೈ ಶಾಲ್ ಪಾರ್ದೆ ಸ್ವಾಗತ ಮಲ್ಪಡು ಬಂದಕ್ಕೇನು ಅಂಚನೆ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಪಂಚಾಯತ್ ಸದಸ್ಯರ ಏನಂಚಿನ ಹಸನ್ ನಮ್ಮೊಟ್ಟಿಗೆಲ್ಲರಿ ಅರೆಗ್ಲ ಮಾತಿರಲ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಿಲ್ಲ ಮೇರೆಗೆ ಪೃಥ್ವಿರಾಜ್ ಕಬೇಕೋಡಿ ಶಾಲ್ ಪಾರ್ದೆ ಬಚ್ಚಿರ ಬಜ್ಜೆ ಕೊರ್ದು ಸ್ವಾಗತ ಮಲ್ಪೋಡು ಬಂದಕ್ಕೆ ಏನೊಂದಿಲ್ಲ ಐತ ಒಟ್ಟಿಗೆ ಈ ನಮ್ಮ ಗ್ರಾಮಡೊಂಜಿ ಗೌಜಿದ ಕಂಡದ ಯಜಮಾನ್ರೆ ದಾಮೋದರ್ ಸಾಲ್ಯನ್ ನಮ್ಮೊಟ್ಟಿಗೆಲ್ಲರಿ ಮೇರೆಗ್ಲ ಮಾತಿರಲ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಿಲ್ಲ ಮೇರೆಗೆ ವಂಶಿಕ್ ಗಾನದ ಮನೆ ಶಾಲ್ ಪಾರ್ದೆ ಬಚ್ಚಿರ ಬಜ್ಜೆ ಕೊರ್ದು ಸ್ವಾಗತ ಮಲ್ಪೋಡು ಬಂದಕ್ಕೆ ಏನೊಂದಿಲ್ಲ ಅಂಚನೆ ಈ ಊರು ಈ ಗ್ರಾಮಡೊಂಜಿ ಗೌಜಿದ ಒಟ್ಟು 4 ಸಂಸ್ಥೆ ಜಂಟಿಯಾದ ಈ ಕಾರ್ಯಕ್ರಮ ತಂದುಂಡು ಸೌಹಾರ್ದ ಕಲಾವಿದರು ಕುತ್ತಾರು ಹನುಮಾನ್ ಕ್ರೀಡಾ ಮಂಡಳಿ ಮುನ್ನೂರು ಯುವಕ ಮಂಡಲ ಶ್ರೀ ಜಯ ವೀರಾಂಜನೇಯ ವ್ಯಾಯಾಮ ಶಾಲೆ ನೇತ ಮಾತಾ ಪದಾಧಿಕಾರಿ ನಕ್ಲಿಗೆ ಸರ್ವ ಸದಸ್ಯರ ನಕ್ಲಿಗಳ ಯಾನ ಆತ್ಮೀಯವಾದ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಲ್ತಂದು ಅದೇ ರೀತಿದ ಸಮಿತಿಲೇನೆ ರಚನೆ ಮಲ್ತದ ಆ ಸಮಿತಿದ ಮಾತಾ ಸಂಚಾಲಕರ ನಕ್ಲಿಗಳ ಆತ್ಮೀಯವಾದ ಸ್ವಾಗತ ಮಲ್ತಂದುಲ್ಲ ಈ ಗ್ರಾಮಡೊಂಜಿ ಗೌಜಿದ ಸ್ವಾಗತ ಸಮಿತಿದ ಪ್ರತಿಯೊಂಜಿ ಸದಸ್ಯರಿಗಳ ఒక ಮೂಲ ಸೇರ್ದಿನಂಚಿನ ಮಾತಾ ಬಂಧುಲೇಗ್ಲ ಕುಡರ ಮಾತೆರೆಗಳ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಲ್ತೊಂದು ಎನ್ನೋ ಈ ಸ್ವಾಗತ ಭಾಷಣ ಉಂಟವ ಧನ್ಯವಾದ.
ಮಾತೆರನೆಲ್ಲ ಸ್ವಾಗತ ಭಾಷಣದ ಮುಖಾಂತರ ಸ್ವಾಗತ ಮಲ್ತಿನ ಡಾಕ್ಟರ್ ಜೀವನ್ ರಾಜ್ ಕುತ್ತಾರಿಗೆ ಬೇರೆಗಳ ಸ್ವಾಗತ ಮಂತೊಂದು ಸ್ವಾಗತ ಸಮಿತಿಯ ಕೋಶಾಧಿಕಾರಿ ನಂಚಿನ ಪೃಥ್ವಿರಾಜ್ ಬೇರೆ ಸ್ವಾಗತ ಶಾಲು ಪದಿತದೆ ಸ್ವಾಗತ ಮಲ್ಪಡು ಬಂದು ವಿನಂತಿ ಕಾರ್ಯಕ್ರಮನ ದುಂಬಗೊಂಡು ಈ ಒಂಜಿ ಗ್ರಾಮಡೊಂಜಿ ಗೌಜಿದ ಹಿನ್ನೆಲೆ ಬೊಕ್ಕ ಮುನ್ನೋಟದ ಬಗ್ಗೆ ಪ್ರಾಸ್ತಾವಿಕವಾದ ಪಾತ್ರರುಳ್ಳೇರು ಗ್ರಾಮಡೊಂಜಿ ಗೌಜಿದ ಸ್ವಾಗತ ಸಮಿತಿದ ಉಪಾಧ್ಯಕ್ಷರ ಅಂಚನೆ 300 ಗ್ರಾಮ ಪಂಚಾಯತ್ ಉಪಾಧ್ಯಕ್ಷರ ಅಂಚಿನ ಮಹಾಬಲ್ಟಿ ಇದೆ ಪಿಲಿಮ ಆತ್ಮೀಯರ ವೇದಿಕೆ ಉಡುಪಿನಂಚಿನ ಇನಿತ ಈ ಕಾರ್ಯಕ್ರಮದ ಉದ್ಘಾಟಕರು ನಮ್ಮ ಸ್ವಾಗತ ಸಮಿತ ಗೌರವಾಧ್ಯಕ್ಷರಾಯನಿಂಚಿನ ಬಿ ವಿವೇಕ್ ಶೆಟ್ಟಿ ಗೊತ್ತು ಅಂಚನೆ ಈ ಸಭೆತ ಅಧ್ಯಕ್ಷರಾಯನಿಂಚಿನ ರಘುಪತಿಯರೇ ಅಂಚನೆ ವೇದಿಕೆ ಉಡುಪಿನಂಚಿನ ಮಾತಾ ಗಣ್ಯರು ಈ ಭಾಗದ ಯುವ ಮನಸ್ಸುಲು ಬೊಕ್ಕ ಹಿರಿಯ ಕುಲು ಒಂದು ಕುಲದ ಆಲೋಚನೆ ಮಾಡ್ತದೆ ನಮ್ಮ ಪ್ರದೇಶಗಳು ಮಾತಾ ಜನ ಮನಸ್ಸನ್ನು ಒಟ್ಟು ಸೇರ್ಸವನಂಚಿನ ಒಂದು ಕಾರ್ಯಕ್ರಮದ ಅವಶ್ಯಕತೆ ಉಂಟು ಆ ಅವಶ್ಯಕತೆಯನ್ನು ಈ ಗ್ರಾಮದ ಕೃಷಿಕರ ರೈತ ವಿಭಾಗದ ನಡುಟ್ಟು ಮಾತೆಲ್ಲ ಒಟ್ಟು ಸೇರಿದು ಆ ಕಾರ್ಯಕ್ರಮವನ್ನು ಆಚರಣೆ ಮಲ್ಪಡು ಆ ಮುಖಾಂತರ ಈ ಗ್ರಾಮದ ಮಾತ ಮನಸ್ಸು ಸರ್ವಧರ್ಮಿ 2009 ಸೌಹಾರ್ದ ಕಲಾವಿದರ ಬೊಕ್ಕ ಜಯ ಹನುಮಾನ್ ಕ್ರೀಡಾ ಮಂಡಳಿ ಈ ಕಾರ್ಯಕ್ರಮನ ಆಯೋಜನೆ ಮಾಡಿದ್ರು ಆಗ ದಿನಟೆ ಆಯೋಜನೆ ಮಲ್ಪನಾಗ ಈ ಗ್ರಾಮದ ಪ್ರತಿ ಇಲ್ಲು ಪ್ರತಿ ಸಂಘ ಸಂಸ್ಥೆಲ್ಲ ಬರೀ ಮಲ್ಲ ಶಕ್ತಿ ಕೊರತು ನಮ್ಮ ಹೆಂಚಿನ ಆಶಯ ಇತ್ತಿನ ಆರಂಭ ಪಂಡ್ಲಕನೆ ಪ್ರತಿ ಒಂಜಿ ಮನಸ್ಸನ್ನ ಒಟ್ಟು ಸೇರ್ಸವನಂಚಿನ ಎಲ್ಲೇ ಪ್ರಯತ್ನದ ಭಾಗಕ್ಕೆ ಮಲ್ಲ ಯಶಸ್ವಿ ಕೊರತು 14 ಆಂಡು 2019 ಆಂಡು ಇತ್ತೆ 2024 ಈ ಕಾರ್ಯಕ್ರಮ ಇತ್ತೆ ಆರಂಭ ಸ್ವಾಗತ ಮಲ್ತಿನಂಚಿನ ಜೀವನ್ ರಾಜರೇ ನಮ್ಮ ಮಾತ ಸಂಘ ಸಂಸ್ಥದ ಪರಿಚಯ ಮಲ್ತಿರು ಅವು ಈ ಗ್ರಾಮದ ಪುರಂಚಿನ ಸೌಹಾರ್ದ ಕಲಾವಿದರ ಪಂಡ ಮಾತ ಒಂಜಿ ಸಾಂಸ್ಕೃತಿಕವಾಯಿನಂಚಿನ ಮನಸ್ಸನ್ನು ಒಟ್ಟು ಸೇರ್ಸ ಒಂದು ಆ ಮುಖಾಂತರ ವೇದಿಕೆ ತಿಕ್ಕಾಂದಿನಂಚಿನ ಯುವ ಪ್ರತಿಭೆಲೆಗೆ ಒಂಜಿ ವೇದಿಕೆ ಕೊರಡು ಅವು ಪೊನ್ನು ಆನು ಪನ್ಪುರ ಭೇದ ಇಜ್ಜಂದೆ ಜಾತಿ ಧರ್ಮ ಪನ್ಪುರ ಭೇದ ಇಜ್ಜಂದೆ ಭಾಷೆ ಭೇದ ಇಜ್ಜಂದನಂಚಿನ ಒಂಜಿ ಮಾತ ಕಲಾವಿದರನ್ನು ಒಟ್ಟು ಸೇರ್ಸ ಒಂದು ಕರಿನ 15 ವರ್ಷಡ್ ಸಾಂಸ್ಕೃತಿಕವಾದ ಒಂದು ಹೊಸ ವೇದಿಕೆಯನ್ನು ನಿರ್ಮಾಣ ಮಾಡ್ತದೆ ನೂರಾರು ಕಲಾವಿದರಿಗೆ ಒಂದು ವೇದಿಕೆಯನ್ನು ಒದಗಿಸಿನ ಸೌಹಾರ್ದ ಕಲಾವಿದರ ತಂಡ ಅವೇ ರೀತಿ ಈ ಗ್ರಾಮಡೆ ಕರಿನ 39 ವರ್ಷದ ಮಾತ ಜನ ವಿಭಾಗದ ನಡುಟ್ಟು ಒಂದು ಕ್ರಿಯಾಶೀಲವಾಯಿನ ಯುವಕರ ತಂಡ ಜಯ ಹನುಮಾನ್ ಕ್ರೀಡಾ ಮಂಡಳಿ ಉಂಟು ಅವು ಈ ಗ್ರಾಮದ ಪ್ರತಿ ಒಂಜಿ ಕೃಷಿರ್ದು ಬರ್ತದೆ ಸಾಂಸ್ಕೃತಿಕವಾದ ಕ್ರೀಡೆಯರ್ದು ಬರ್ತದೆ ವೈದ್ಯಕೀಯ ಬರ್ತದೆ ಶೈಕ್ಷಣಿಕ ಕ್ಷೇತ್ರದ ಬರ್ತದೆ ಪ್ರತಿ ಕ್ಷೇತ್ರಡ್ಲ ಈ ಗ್ರಾಮದ ತನ್ನ ಪರಿಚಯ ಮತ್ತು ಒಂದಿತ್ತಿನ ಸಂಸ್ಥೆ ಜಯ ಹನುಮಾನ್ ಕ್ರೀಡಾ ಮಂಡಳಿ ಅದೊಟ್ಟಿಗೆ ನಮಗೆ ಯಾಕಡೆ ಜೀವನ್ ರಾಜ್ ಪಂಡೇರು ನಮಗೆ ಈ ಗ್ರಾಮಕ್ಕೆ ಒಂದು ಹೆಮ್ಮೆ ದಯಪಂಡ ಕರ್ನಾಟಕ ರಾಜ್ಯೋತ್ಸವದ ಜಿಲ್ಲಾ ಪ್ರಶಸ್ತಿ ಬಹುಶಃ ಈ ಗ್ರಾಮಕ್ಕೆ ಪಡೆತಿನ ವ್ಯಕ್ತಿ ಅವಡು ಒಂಜಿ ಸಂಘಟನೆ ಅವಡಿಜ್ಜಿ ಅಂಡ ಈ ವರ್ಷ 2024 ಈ ಪ್ರಶಸ್ತಿಗೆ ಆಯ್ಕೆ ಆಯ್ನಂಚಿನ ಸುಮಾರು 55 ವರ್ಷ ಪ್ರಾಯ ಆಯ್ನಂಚಿನ ಸಂಸ್ಥೆ ನಂಗೆ ಮಾತೆರೆಗಳ ಮಾರ್ಗದರ್ಶನ ಮಂತಿನಂಚಿನ ಸಂಸ್ಥೆ 300 ಯುವಕ ಮಂಡಲ ಈ 300 ಯುವಕ ಮಂಡಲ ಈ ಸರಿ ರಾಜ್ಯೋತ್ಸವದ ಜಿಲ್ಲಾ ಪ್ರಶಸ್ತಿ ಪಡೆಯುತ್ತಿದೆ ಅಗ್ಲಿಗೆ ಅಭಿನಂದನೆ ಕೋರ್ಪಣದ ಒಟ್ಟಿಗೆ ಈ ಕಾರ್ಯಕ್ರಮ ನಮ್ಮೊಟ್ಟಿಗೆ ಭಾಗಿಯಾದುಳ್ಳೇರು ಈ ಸಂಸ್ಥೆ ಒಂದು ಪಾಲುದಾರಿ ಆದುಳ್ಳೇರು ಅದೇ ರೀತಿ ನಮ್ಮ ವೀರಾಂಜನ ವ್ಯಾಯಾಮ ಶಾಲೆ ಪಂಡ ಬಹುಶಃ ನಂಗೆ ಮಾತೆಲ್ಲ ಗೊತ್ತುಂಟು ಕರಿನ 31 ವರ್ಷಗಳ ಈ ಗ್ರಾಮಡು ಚಿರಪರಿಚಿತವಾದ ಸಂಸ್ಥೆ ನಮ್ಮ ಆರಂಭದ ಪಂಚಾಯತ್ ಪಂಟ ವೈದ್ಯನಾಥ ದೈವದ ನೇಮೋತ್ಸವಕ್ಕೆ ಆ ದಿನ ಈ ಊರ್ದ ಪರ ಊರ್ದ ಭಿನ್ನರಿಗೆ ಒಂದು ಮನೋರಂಜನೆ ಮುಖಾಂತರ ನಿರಂತರವಾದ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಕೊರತು ಈ ಗ್ರಾಮದ ಚಿರಪರಿಚಿತವಾದ ಸಂಸ್ಥೆ ವೀರಾಂಜನ ವ್ಯಾಯಾಮ ಶಾಲೆ ಈ 4 ಸಂಸ್ಥೆದ ಒಟ್ಟಿಗೆ ಈ ಗ್ರಾಮದ ಪ್ರತಿ ಒಂಜಿ ಜನ ವಿಭಾಗಲ ಅವು ಎಕ್ಕಡ ಪಂಡ್ಲಕನೆ ಅವು ಹಿಂದೂ ಮುಸ್ಲಿಂ ಕ್ರಿಶ್ಚಿಯನ್ ಮಾತ ವಿಭಾಗನ ಒಟ್ಟು ಸೇರಿಸೋಡು ಪನ್ಪನ ದೃಷ್ಟಿಡಿ ಸುಮಾರು 350-400 ಜನತ ಒಂಜಿ ಸ್ವಾಗತ ಸಮಿತಿ ರಚನೆ ಮಲ್ದ ಆ ಸ್ವಾಗತ ಸಮಿತಿ ರಚನೆ ಮಲ್ತದು ಇನಿ ಮುಟ್ಟಲ್ಲ ಅವು ಮಾತೆರನ್ನ ಒಂಜಿ ಎಡ್ಡ ಉದ್ದೇಶದಡೆ ಕೊನೋಡು ಈ ಜಿಲ್ಲೆಡೆ ಒಂಜಿ ಹೊಸ ಸಂದೇಶನ ಕೊರೋಡು ದಾಯಗನ ಪಂಡ ಇಂಚಿನ ಕಾರ್ಯಕ್ರಮ ನಿರಂತರ ಮಾತಾದಿಗಿಡ್ಲ ಒಂದುಂಟು ಬಹುಶಃ ನಮ್ಮ 2009 ಆಯೋಜನೆ ಮಾಡ್ತಿರೋದು ಬೊಕ್ಕ ಪ್ರತಿ ಗ್ರಾಮಡು ಪ್ರತಿ ಹಳ್ಳಿಡೆ ಇನಿ ಗ್ರಾಮಡೊಂಜಿಗೆ ಇಂಚಿನ ಕೆಸರದ ಗೊಬ್ಬರ ನಡತೊಂದುಂಟು ಅಂಡ ಕೆಸರು ಗಂಬದ ವಿಶೇಷ ಎಂಜಿನ ಪಂಡ
ಬೇತೆ ಬೇತೆ ಪ್ರದೇಶಗಳು ಆಯಾಯ ಊರಿಗೆ ಸೀಮಿತವಾದ, ಭಾಷೆಗೆ ಸೀಮಿತವಾದ, ಧರ್ಮಗೆ ಸೀಮಿತವಾದ, ಜಾತಿಗೆ ಸೀಮಿತವಾದ ನಡಪನಾಗ 300 ಗ್ರಾಮದ ಒಂಜಿ ಗೌಜಿ ದಾಯ ವಿಶೇಷ ಬಂಡ ಮಾತ ಜನ ವಿಭಾಗನ ಒಟ್ಟು ಸೇರ್ಸ ಒಂದು ಒಟ್ಟಿಗೆ ಕೊನಪನೆ ದಾಸರ ಈ ಕಾರ್ಯಕ್ರಮದ ವಿರೋಧ ಯಶಸ್ಸಿದ ಒಂಜಿ ಹೊಸ ಸಂದೇಶನ ಈ ಜಿಲ್ಲೆ ಕೊರ್ರಾತಲ್ಲಿ ಬಹುಶಃ ನೇಟು ಮಾತ್ರಲ್ಲ ಮಹತ್ತರ ಪಾತ್ರ ಉಂಟು. ಬಹುಶಃ ಇನಿ ನಮ್ಮ 2024 ಈ ಕಾರ್ಯಕ್ರಮ ಮಾಡು ಉಲ್ಲ ಖಂಡಿತವಾದ ಈ ಗ್ರಾಮದ ಎಕಡೆ ಪಂಡ್ಲಕನೆ ಪ್ರತಿ ಒಂಜಿ ಯುವತಿಯರು ವಿದ್ಯಾರ್ಥಿಗಳು ಜೋಕುಲು ಹಿರಿಯಕ್ಕಲು ಮಾತೆರ್ಲ ಮಲ್ಲ ಪಾತ್ರ ದೆತೊಂಡುವೆರು ಆ ಮುಖಾಂತರ ಕಾಂಡೇಡ್ದು ಬಯ್ಯ ಮುಟ್ಟ ನಡಪುನಂಚಿನ ಕಾರ್ಯಕ್ರಮ SLC ಮಲ್ಪದ ಪಿರೋಡು ಮಲ್ಲ ಪಾತ್ರ ದೆತೊಂಡರು ಆ ದಿಸೆಟ್ಟು ನಮ್ಮ ಎಂಚಿನ ಉದ್ದೇಶ ಉಂಡ ಎಂಚಿನ ಆಶಯ ಉಂಡ ಆ ಆಶಯ ಈಡೇರಡು ಬಂದು ಆಶಿಸೊಂದು ಎಂಗ್ ಪಾತ್ರ ಅವಕಾಶ ಕೊರನಿಕ್ಲೆ ಮಾತೆರಳು ವಂದಿಸೋದು ನಡು ಪಾತ್ರ ಉಂಟು. ಈ ಒಂಜಿ ಗ್ರಾಮಡೊಂಜಿ ಗೌಜಿ ಬಗ್ಗೆದ ಪಾತೆರ್ನಂಚಿನ ಮಹಾಬಲ್ಟಿ ದೆಪ್ಪಿಮಾರ್ ಮೇರೆಗೆ ಸೊಲ್ಮೇಲಿನ ಸಂದವಂದು ಈತ ಈ ಗ್ರಾಮಡೊಂಜಿ ಗೌಜಿ ನೆರೆದ ಕಾರ್ಯಕ್ರಮ ವಿದ್ಯುಕ್ತವಾದ ಉದ್ಘಾಟನೆಗೊಳ್ಳೆರುಂಡು. ದೀಪನ್ ಪ್ರಜ್ವಲನೆ ಮಲ್ಪುನ ಮುಖಾಂತರ ಈ ಒಂಜಿ ಕಾರ್ಯಕ್ರಮ ಉದ್ಘಾಟನೆ ಮಲ್ಪೇರುಂಡು. ಈ ಉದ್ಘಾಟನೆ ಮಲ್ಪೇರುಳ್ಳೇರು ಶ್ರೀ ವಿವೇಕ್ ಶೆಟ್ಟಿ ಬೊಲ್ಯಗುತ್ತು ಗೌರವ ಅಧ್ಯಕ್ಷರು ಅಂಚಯ ಮಾತಾ ಅತಿಥಿಲ್ಲ ಒಟ್ಟು ಸೇರ್ತು ಈ ಒಂಜಿ ದೀಪನ್ ಪ್ರಜ್ವಲನೆ ಮಲ್ಪುನ ಮುಖಾಂತರ ಈ ಕಾರ್ಯಕ್ರಮ ವಿದ್ಯುಕ್ತವಾದ ಉದ್ಘಾಟನೆ ಹಚ್ಚೋಣ ಬನ್ನಿ ನಂಗಾದೀಪ, ದೀಪಕ್ಕೆ ಹಾಕೋಣ ಒಲವೆಂಬ ಎಣ್ಣೆಯಲ್ಲಿ ಮನಸ್ಸೆಂಬ ಬತ್ತಿಯ ಮಾಡಿ ಹಾಕಿದ ಬತ್ತಿಗೆ ಸ್ನೇಹದ ಕಡ್ಡಿಯ ಗೀರಿದ ಕಡ್ಡಿಯಿಂದ ಹತ್ತಿತು ನಿರ್ಮಲವಾದ ಜ್ಯೋತಿ ಬೆಳಗಿ ಭಸ್ಮವಾಗಿ ಹೋಗಲಿ ದ್ವೇಷದ ಜ್ವಾಲೆ ಅಲ್ಲಿ ನೆಲೆಸಲಿ ಪ್ರೀತಿ ಪ್ರೇಮದ ಸೌಹಾರ್ದತೆಯ ಅಖಂಡ ದೀಪ ಬೆಳಗಲಿ. ಸ್ವಾಗತ ಸಮಿತ ಗೌರವಾಧ್ಯಕ್ಷರ ನೆಂಚಿನ ವಿವೇಕ್ ಶೆಟ್ಟಿ ಬೊಲ್ಲೆಗುತ್ತು ನೇತೃತ್ವದ ಮಾತಾ ಅತಿಥಿಗಳ ಒಟ್ಟು ಸೇರಿದು ದೀಪನ ಪ್ರಜ್ವಾಲ ಮುಖಾಂತರ ಅವೇ ರೀತಿ ತುಳುನಾಡ ಶೈಲಿದ ತಾರದ ಕೊಂಬುನ ಅರಲ್ಪುನ ಮುಖಾಂತರ ಈ ಗ್ರಾಮಡೊಂಜಿ ಗೌಜಿ ಪಂಟನ ಈ ಕಾರ್ಯಕ್ರಮ ಉದ್ಘಾಟನೆ ಮಾಡಿದ್ದೇವೆ. ಏರುಕಟ್ಟಿನ ವ್ಯವಸ್ಥೆ ಮಲ್ಪಟ್ಟು ಬಂದು ವಿನಂತಿ ಬಂದದಲ್ಲ. ಕಾರ್ಯಕ್ರಮದ ಉದ್ಘಾಟನೆ ಮಂದಿರಂಚಿನ ವಿವೇಕ್ ಶೆಟ್ಟಿ ಬೊಲ್ಲೆಗುತ್ತು ಬೊಕ ಮಾತಾ ಅತಿಥಿಗಳಿಗೆ ಸೊಲ್ಮೇಲಿನ ಸಂದವಂದು ಗ್ರಾಮಡೊಂಜಿ ಸ್ವಾಗತ ಸಮಿತಿದ ಗೌರವಾಧ್ಯಕ್ಷರಾಗಿದ್ದ ವಿವೇಕ್ ಶೆಟ್ಟಿ ಬೊಲ್ಲೆಗುತ್ತು ಉದ್ಘಾಟನೆದ ಆರ್ನ ಒಂಜಿ ಪಾತೆರನೆ ಕೆಬಿಕೊರ್ರ ಎಂಗ್ಲ ಮಾತೆರ್ಲ ಮೂಲು ಕಾತೊಂದುಲ್ಲ ಇರ್ನ ಉದ್ಘಾಟನೆ ಮಾತುಗೋಸ್ಕರ ಇರನೆ ಮೋಕೆ ಎತ್ಕೊಂಡು ಈ ಒಂಜಿ ಕಾರ್ಯಕ್ರಮದ ಯಾನ್ ತೂಲೆಕೊನೆ ಮಾತೆರ್ಲ ಕೆಲಸ ಮಂದಿರು ಅಂಡ್ ಮಲ್ಲ ಒಂಜಿ ರೂವಾರಿ ಬಂಡ ಮಹಾಬಲ್ ದೆಪ್ಪಲಿ ಮಾರ್ ಬೊಕ ಮಾತಾ ಎನ್ನ ಗ್ರಾಮದ ಬಂಧುಗಳು ಶ್ರೀ ರಾಮಾಂಜನೇಯ ಶ್ರೀ ಹನುಮಾನ್ ಕ್ರೀಡಾ ಮಂಡಳಿ ಕುತ್ತ ಇಂಕೊಂಜಿ ಅಂಚನೆ ನಮ್ಮ ಶ್ರೀ ನೀರಾಂಜನ ವ್ಯಾಯಾಮ ಶಾಲೆ ಈ ಇಂಕೊಂತೆ ಪರಿಚಯ ಕೆಲವಾರು ವರ್ಷದಿಂದ ಉಂಡು ನಾನು ಕೆಲವು ಮಾತ ಪ್ರೋಗ್ರಾಮ್ಗೆ ಬೈದೆ ಒಂಜಿ ಹೂವಾಂಡ ಒಂಜಿ ಕಾರ್ಯಕ್ರಮನು ಅಥವಾ ಒಂಜಿ ಸಂಘ ಸಂಸ್ಥೆ ಕಟ್ಟದು ಐನೊಂಜಿ 10 ಇರುವ ಅಥವಾ ಒಂದು 5 ವರ್ಷ ಮುತ್ತಲು ಬಂಡ ಒಂಜಿ ಭಾರಿ ಮಲ್ಲ ಸಾಧನೆ ದಾಯ ಬಂಡ ಸಂಘ ಅಥವಾ ಸಂಸ್ಥೆ ಅಥವಾ ಇಂಚಿನ ಮತ ಕಾರ್ಯಕ್ರಮನು ಒಂದು ಪ್ರಾರಂಭ ಮಲ್ಪುನ ಭಾರಿ ಸುಲಭ ಆಡ ಮಾತೆಲ್ಲ ಒಟ್ಟಿಗೆ ಇರ್ತದೆ ಮಾತಾ ಒಟ್ಟಿಗೆನೇ ನಮ್ಮ ಒಂಜಿ ಇಂಚಿನ ಕಾರ್ಯಕ್ರಮ ಮಲ್ಪುನ ಒಂದು ಮಹತ್ ಕಾರ್ಯ ಐತೆ ನಿಗ್ಲಿನ ಮಾತೆಲ್ಲ ಶ್ಲಾಘನೆ ಮಲ್ಪದೆ ದಾಯ ಬಂಡ
ಇದು ಒಂಜಿ ಭಾರಿ ಎಡ್ಡೆಂದ್ರ ಕಾರ್ಯಕ್ರಮ. ಅವತ್ತಂದೇ ಈ 4 ಸಂಸ್ಥೆ ಸೌಹಾರ್ದ ಕಲಾವಿದರು, ಜೈ ಹನುಮಾನ್ ಕ್ರೀಡಾ ಮಂಡಳಿ, ಮುನ್ನೂರು ಯುವಕ ಮಂಡಲ, ಶ್ರೀ ಜೈ ವೀರಾಂಜನೇಯ ವ್ಯಾಯಾಮ ಶಾಲೆ ಕರಿನ 15 ವರ್ಷ నుంచే ಕಾರ್ಯಕ್ರಮ ಮಾಡ್ತಾರೆ. ಆರತ್ತೆ ನಮ್ಮ ಮಹಾಬಲಿಕರ ದೆಪ್ಪಲಿ ಮಾರ್ಪಲ್ಲೆ ಇದೆತ್ತ ಒಂಜಿ ಮಹತ್ವವಾದ ಒಂಜಿ ಸಂಗತಿ ಒಂದು ಮೆಸೇಜ್ ದಾದ ಪಂಡ ಈ ಒಂದು ಕಾರ್ಯಕ್ರಮಗಳು ಈ ವೇದಿಕೆಡು ಮಾತಾ ಧರ್ಮದಗಳು ಮಾತಾ ಜಾತಿಗಳು ಮೇಲು ಕೀಳು ಎಂದಂದೆ ಒಟ್ಟಿಗೆ ಬರ್ತದೆ ಒಂಜಿ ಈತ ಮಲ್ಲ ಮಹತ್ ಕಾರ್ಯಕ್ರಮ ಮಲ್ಪಡವರ ನಿಖಲಿಗೆ ನನವರ ಅಭಿನಂದ ಮತ್ತೊಂದು ನಿಖಲಿಗೆ ಪುರಿಲ್ಲ ಪ್ರಶಂಸೆ ಮಾಡ್ತಾರೆ. ದಾಯ ಪಂಡ ನಮ್ಮ ಗ್ರಾಮ ಪಂಡ ಇಂದು ಒಂಜಿ ಬೇತನೇ ಒಂಜಿ ದೈವದ ಕಾರ್ಯಕ್ರಮ ಗ್ರಾಮ ದಾಯ ಪಂಡ ನಮ್ಮತ್ತೆ ಕಾರಿನ ಒಂದು 10-30 ವರ್ಷದ ಮುಂಚ ಮುಲ್ಪ ಪ್ರತಿಯೊಂದು ವಿಷಯಗಳ ಒಂದು ಕ್ರಾಂತಿಕಾರಿ ಒಂದು ದಯಪಂಡ ನಮ್ಮತ್ತೆ ಪೂರ ಈಗಲೇ ಸ್ಕೂಲ್ ಮಾತ್ರ ಪೋನಾಗ ಮುಲ್ಪಡ್ ಆನದಾಶ್ರಮ ನಡ್ಕೊಂಡು పోతున్నట్టు ಒಂದು ಎಜುಕೇಶನ್ ಮಲ್ಪಗೆ ಬಾರಿ ಬಂಗತ್ತರು ಆನ 10-20 ವರ್ಷದ ಮುಂಚ ಮುಲ್ಪ ಬೈದರಂಚಿನ ಒಂದು ಎಜುಕೇಶನ್ ಅಥವಾ ವಿದ್ಯಾ ಸಂಸ್ಥೆ ಪೂರಗ ಇನ್ನೊಂದು ಸರಸ್ವತಿ ನಿಲಯ ಆಗ್ತದೆ. ಅವೇ ರೀತಿ ಎಂಚ ಸರಸ್ವತಿ ನಿಲಯ ಆದ పోతున్న ನನಗೆ ಐಟ್ಲ ಒಂದು ತೊಂದರೆ ದಯಪಂಡ ಕೆಲವಾರು ನಮ್ಮ ಊರ್ದ ಅತ್ತಂದರಗಳು ಇದೆ ಅಥವಾ ನಮ್ಮ ಕೇರಳದ ಅಥವಾ ಬೇತೆಂದೆಡ್ದ ಅಥವಾ ಬೇತೆ ಬೇತೆ ರಾಷ್ಟ್ರ ಬಂದಾಗ ನಮ್ಮ ಒಂಜಿ ರೂಟ್ ಪಂಡ ನಮ್ಮ ಒಂಜಿ ಮೂಲ ಅವು ಅಡಿಗೆ ಕಡಿಮೆ ಆಗ್ಬೋದು. ಆ ಕಡಿಮೆ ಅಂಚಿನ ಆ ಜಾಗಗಳು ಅದೊಂದು 70-80% ನಮಗೆ 20% ಪುನಗ ನಾನು 100% ಅಗಳು ಬಂದಾಗ ನಮ್ಮ ಎಂಚಿನ ನಂಗೆ ಗೊತ್ತೇ ಆಗೋದು ಅಂಚಾದ ಪುನಗ ಐದು ಒಲಿಪ ಹೊಡೆದ ಇಂಚಿನೊಂದು ಕಾರ್ಯಕ್ರಮ ಭಾರಿ ಅಗತ್ಯ ದಯಪಂಡ ಇದು ಹೆಚ್ಚಿನ ಗೊತ್ತು ನಾನು ತೂತು ನಾನು ಕೊಡಲು ಬರ್ತಿದ್ದ ಇಲ್ಲೊಂಜಿ ಅದೇ ಕೊಡ್ತೀವಿ ಇಲ್ಲೊಂಜಿ ಅವ್ರಿಗೆ ವಸ್ತು ಪ್ರದರ್ಶನ ಬಂದರೆ ಒಲ್ಪ 4-15 ಇದ್ದಾರೆ ಈಗ ದೂರಗಡೆ ಬಾರಿ ಸರ್ಪ್ರೈಸ್ ಆಗೋದು ಬಟ್ ಐದು ಮಾತಾಡಿ ಡಿಸ್ಪ್ಲೇ ಮಾಡ್ಬೋಣ ಅಥವಾ ಇಂಚಿನೊಂದು ಪುರ್ಲದ ಕಾರ್ಯಕ್ರಮ ಇಂಚಿನೊಂದು 5 ನಿಮಿಷ ನಿಂತು ಪೂರ್ಣ ಪುರಾ ಒಂದು ಸಿಟಿ ಐದು ತಿರ್ತಿ ಇಡಬೇಕು ನಾವು ಪುರಾ ಒಂದು ವಿಲೇಜ್ ಈ ಒಂದು ಮುಲ್ಪದಂಚಿನ ವಾತಾವರಣ ಒಂದು ಸೃಷ್ಟಿ ಮಾಡಿದರೆ ಇದು ಒಂದು ನಿಖಲಿಗೆ ನಿಜವಾದ ಪ್ರತಿ ಸೆಕ್ಟರ್ಗೆ ಅದರಿಂದ ಅಂತಾರೆ ಭಾರಿ ಒಂದು ಖುಷಿ ಆಗ್ತದೆ. ಅವತ್ತಂದ್ರೆ ಈ ಆನೆಗಳ ಪಲ್ಲೆಗನೆ ಈ ಮಾತಾ ಜಾತಿದಗಳು ಒಟ್ಟಿಗೆ ಮಾತು ಪುನಗ ಈ ಸೌಹಾರ್ದತೆಗಳು ಪುನಃ ಭಾರಿ ಅಗತ್ಯ ಉಂಟು ದಯಪಂಡ ಇನಿ ಕೂಡ ಒಪ್ಪತ್ತು ಅಂಡಲ್ಲ ಬೇರೆ ಬೇರೆ ಜನಕ್ಕಲ್ಲ ಅವಳ ಹೆಂಗ ತಮ್ಮ ಜನಗಳಿಗೆ ಮಸ್ತ್ ಒಂಜಿ ಬೇರೆ ಬೇರೆ ಅಭಿಪ್ರಾಯ ಉಂಟು ಅಂಚಾದ ಪುನಃ ಒಂಜಿ ಮನಸ್ಸಿಡು ಹೊರ ಒಟ್ಟಿಗೆ ವರ್ಷ ಹೊರಾಂಡ್ಲ ಅಥವಾ 2 ವರ್ಷ ಹೊರ 3 ವರ್ಷ ಕಾಂಡ ಇಂಚಿನ ಒಟ್ಟಿಗೆ ಇರ್ತದೆ ಇಂಚಿನ ಒಂದು ಕಾರ್ಯಕ್ರಮ ಪುರ ನನಗೆ ಭಾರಿ ಅಗತ್ಯ ಉಂಟು. ಅಂಚಾದೆ ಯಾನೆ ಇದನ್ನು ಸ್ಟಾರ್ಟ್ ಮಾಡಿದ್ದಾರೆ 5 ವರ್ಷ ಆತಾರೆ ಇದೇ ಸ್ಪಿರಿಟ್ ನೀವು ನಲ್ಲ ತುಂಬುಕೊಂದು ನಮ್ಮ ದಾಲ ಆಪೋಚನಲ್ಲ ಒಂಜಿ ಈ ಒಂಜಿ ಗ್ರಾಮ ನಂಗೆ 300 ಗ್ರಾಮನು ಅವು ನಮ್ಮ ಒಂಜಿ ಆದರ್ಶ ಗ್ರಾಮ ಮತ್ತು ನಂತರ ನಂಗೆ ಸಾಧ್ಯ ಅವು ಮಲ್ಪುಲ್ಲ ದಯಪಂಡ ಇನ್ನಿತ ಈ ಕಾರ್ಯಕ್ರಮ ಇಂಚಿನ ಮತ್ತ ಕಾರ್ಯಕ್ರಮ ಅನ್ಪುನ ಇದು ಖಾಲಿ ಒಂಜಿ ಸಂಘ ಸಂಸ್ಥೆ ಮತ್ತ ಕಾರ್ಯಕ್ರಮ ದಯಪಂಡ ಇಂಚಿನ ಸೌಹಾರ್ದತೆ ಕೊಂದು ಬರ್ಪುನ ಮಾತೇರ್ದವಲ್ಲ ಜವಾಬ್ದಾರಿ ಉಪ್ಪುನಿ ಒಂಜಿ ಸರಕಾರ ಹೂವಾಣ ಸರಕಾರ ಆ ಸರಕಾರ ಮಂತ್ರ ಕೆಲಸ ನಿಖಲು ಮಲ್ಪರು ಅಂಚಾದ ಪುರಗ ನಿಖಲು ನೇಕ್ ಅಗ್ಲಾನವಂತದ ಒಂಚಿನ ಸಹಕಾರ ತೆಗೆದು ಈ ಒಂಜಿ ಕಾರ್ಯಕ್ರಮ ತುಂಬಿಕೊಂಡೋದು ನನಗೆ ಆದರ್ಶ ಗ್ರಾಮ ಮಲ್ಪುರ ನಂಗೆ ಎಡ್ಡೆ ಚಾನ್ಸ್ ಉಂಟು ಐಲಿಗೆ ಮಲ್ಪೋಡು ದಯಪಂಡ ಈಗ ಒಂಜೇ ಮನಸ್ಸಿಡು ಒಂಜೇ ನೆಟ್ಟು ಒಂಜೇ ಧ್ಯೇಯಡಿಂಚಿನ ಕೆಲಸ ಮಲ್ಪಿಡಿದ ಅವರ ನಲ್ಲ ಎಡ್ಡೆ ಕೆಲಸ ಮಲ್ಪೆ ನಲ್ಲ ಎಡ್ಡೆ ಅವಡು ಯಾನೆ ಬೊಕ್ಕುಲ್ ಪಂಪು ದಾದ ಪಂಡ ದಾದನ ಗೊತ್ತುಜಿ ನಮ್ಮತ್ತೆ ಒಂದು 10-20 ವರ್ಷ ಮುಂಚೆ ಒಂದಿಲ್ಲ ನಮ್ಮ ಇಡೀ ನೆಟ್ಟಿಡ ಗ್ರಾಮಡು ಅಥವಾ ನಮ್ಮ 300 ಗ್ರಾಮಡಾವಡು ಅಥವಾ ಬರಿಟಾವಡು ಒಂದು ಮಹಾವಲ್ಲ ಶಕ್ತಿ ಪಂಡ ಹೊರಗಜ್ಜೆ ಅವೇ ರೀತಿ ಪಂಚಂದಾಯ ಬಂಕೆ ಅವೇ ರೀತಿ ವಿಷ್ಣುಮೂರ್ತಿ ಐಟಿ ಕೊರಗಜ್ಜನ ಒಂದು ಓಡಿಬಿಟ್ಟು ಉಂಡುಪಡ್ದ ನಿಮಗೆ ಮಾತ ಗೊತ್ತುಂಟು ಆಯನ ಕೃಪೆ ನನಗೆ ಮಾತೆಲ್ಲ ಉಪ್ಪಡು ಈ ಊರ್ದವ್ರು ಮಾತ ಎಡ್ಡೆ ಅವಡು ನಲ್ಲ ನಮ್ಮ ಒಂಜೇ ಭಾವನೆ ಒಂಜೇ ಮನಸ್ಸು ಉಪ್ಪುಗ ಅಕ್ಕಳು ಮಾತ ನಮ್ಗೆ ಎಡ್ಡೆ ಮನ್ಪಡ್ಕೊಂಡು ಪ್ರಾರ್ಥನೆ ಬರ್ತದೆ ಎನ್ನ ಈ 2 ಪಾತ್ರೆ ಮುಗಿಪೆ. ಥ್ಯಾಂಕ್ ಯು ವೆರಿ ಮಚ್. ಗ್ರಾಮಡೊಂಜಿ ಗೌಜಿದ ಸೌಹಾರ್ದತೆ ಬೊಕ್ಕ ಗ್ರಾಮಡೊಂಜಿ ಗೌಜಿ ಈ ಸೌಹಾರ್ದತೆ ದಾಯಗ ಬೋಡು ದುಂಬಗ್ ಈ ಒಂಜಿ ಗ್ರಾಮನ್ ಮುನ್ನೋಟಗ್ ಕೊನೋಡೊಂದಾಂಡ ಐಕೊಂಜಿ ಇಂಚಿನ ಕಾರ್ಯಕ್ರಮ ಸದಾ ಬೆಂಬಲವಾದ ಉಪ್ಪಡು ಪಂಪಿನ ಒಂಜಿ ಉದ್ಘಾಟನೆ ಮಾತುನ ಮುಖಾಂತರ ಈ ಕಾರ್ಯಕ್ರಮದ ಉದ್ಘಾಟನಾ ಪಾತೆರ ನಂಚಿನ ವಿವೇಕ್ ಶೆಟ್ಟಿ ಬಲ್ಲೆ ಗೊತ್ತು ಮೇರೆಗೆ ಸೋಲ್ಬೇನೆ ಸಂದ ಒಂದು ಇತ್ತೆ ಈ ಒಂಜಿ ಗೌಜಿದ ಗೌರವ ಸಲಹೆಗಾರರಂಚಿನ ರವೀಂದ್ರನಾಥ್ ಪೂಜಾ ಮೇರ್ನ ಪಾತೆರಗೆ ಎಂಕಲ್ ಕೆಬಿ ಕೊರ್ರೆ
ಉಲ್ಲ ಈತ ರವೀಂದ್ರನಾಥ್ ಪೂಜಾರಿಗಳ ಇತ್ತೊಂದು ಅಂಚನೆ ಈ ಒಂಜಿ ಕಾರ್ಯಕ್ರಮಡು ನಾಗಪ್ಪ ಮದಕ ಅಂಚನೆ ಜಯಂತ್ ನಾಯ್ಕ ಒಲ್ಲೇರು ನಾಗಪ್ಪ ಮದಕ ಬೇರೆಗೆ ಜಯರಾಮ್ ಕುತ್ತಾರ್ ಬೇರೆ ಶಾಲು ಪೋದಿತ್ತು ಸ್ವಾಗತ ಮಲ್ಪಡಕಂದು ಕೇನೊಂದುಲ್ಲ ಅಂಚನೆ ಜಯಂತ್ ನಾಯ್ಕ್ ಮೇರೆಗೆ ಚಂದ್ರಹಾಸ್ ಬೇರೆ ಶಾಲು ಪೋದಿತ್ತದೆ ಈ ಕಾರ್ಯಕ್ರಮಕ್ಕೂ ಪೊರ್ಲೋಡು ವೆತ್ಕೊಂಡು ಬಂದು ವಿನಂತಿ ಮಲ್ತೊಂದು ಇತ್ತ ರವೀಂದ್ರನಾಥ್ ಪೂಜಾ ಬೇರೆಗೆ ಮೇರೆ ಆತ್ಮೀಯವಾದ ಸ್ವಾಗತ ಮತ್ತು ದೇವರೆಲ್ಲ ವಿಷ್ಣುಮೂರ್ತಿ ದೇವರೆಲ್ಲ ನಮ್ಮ ಆರಾಧ್ಯ ಸತ್ತಲ್ಲೆಲ್ಲ ಪ್ರಾರ್ಥನೆ ಬಂತೊಂದು ವೇದಿಕೆಲಿತ್ತಿನ ಎನ್ನ ಅನ್ನಗ ಸಮಾಯಿನ ವಿವೇಕಣ್ಣ ಮಾತಾ ಗೌರವವನ್ನು ನಿಂತಿದೆ ಸೀತಿನ ಮುನ್ನೋಟ ಬಂದಿದೆ ಎನ್ನ ಆ ಒಂದು ಕಾರ್ಯಕ್ರಮ ಮನ್ಪುದಂಚಿ ಯೋಗಲ ಬಾಗೆಲ್ಲ ದೇವಿ ಹೊಲಿಯದೆ ಅಂಡ ಯಾಂದಾಲ ಪ್ರೀತಿನೇ ವಿವೇಕನಗಲ ಕೊಟ್ಟು ಅದು ಆಯುಷ್ಯ ಪರ್ಯಂತ ಮುಂತೊಂದು ಗೌರವಾಧ್ಯಕ್ಷ ಸ್ಥಾನಡು ಉಪ್ಪುಡು ಬಂದು ಭಾವನೆ ಉಂಡು ದೇವರಿಗೆ ಮಾತಾಡೋಣ ಶಕ್ತಿಯೆಲ್ಲ ಕೊಡ್ತೇವೆ ಆ ಶಕ್ತಿನೇ ನಮ್ಮ ಗ್ರಾಮವಾದ ಉಪಯೋಗ ಬಂದ್ಪುನಾರೆ ಆ ಪ್ರೀತಿ ಒಂದು ಎಂಕಿ ಸಹಕಾರ ಕೊಡ್ತಾರೆ ಅಂಚನೆ ಇನ್ನಿತರ ಕಾರ್ಯಕ್ರಮ ಕೊಲ್ಲವಾಡು ಮೂಲ ಎರಡದ ದಾದಂಡ ಏರಿಯ ಕಂಡದ ತಪ್ಪಾದಿತ್ತು ಅಂದ ಕ್ಷಮೆ ಒಂದು 3 ವರ್ಷ ಮೂಜಿ ಅವಧಿದು ಪತ್ತನಾಥ ಕೊಡ್ತದ ಅಭಾವ ಉಂಡು ಐದು ಹತ್ರ ಮಾತರಿಗಳ ಎಡೆಬುರು ಬಾಯ್ಕೊಂಡು ಎನ್ನರಂಟು ಪಾತ್ರ ಮುಕ್ತಾಯ ರವೀಂದ್ರನಾಥ ಪೂಜಾ ಬೇರೆಗೆ ದುಂಬಗೆ ಈ ಒಂಜಿ ಕಾರ್ಯಕ್ರಮ ಗೌರವ ಸಲಹೆಗಾರ ಮುಸ್ತಫಾ ಬೇರೆ ಈ ಒಂಜಿ ಪೊರ್ಲುದ ಕೂಟದ ಬಗ್ಗೆ ಮಾತಾಡೋ ಬಂದು ವಿನಂತಿ ಮತ್ತು ಬಹುಶಃ ಈ ಒಂದು ಇಂಚಿನೊಂದು ಕಾರ್ಯಕ್ರಮಗಳು ಕರ್ಸರ್ಕಿಲ ನಾನು ಪಾಲ್ಗೊಂಡಿದ್ದೆ ಇದು 4ನೇ ಯಶಸ್ವಿ ಪ್ರಯೋಗ ಇದತ್ತ ಉದ್ದೇಶದಾದಂದು ಬಂಡ ಒವ್ವೇ ಭೇದ ಭಾವ ಇದ್ದಂದೆ ಒಂಜಿ ಊರದ ಸಂಸ್ಕೃತಿని ಒರಿಪುನಂಚಿನ ಅವಳು ಗುಳೆಪುನಂಚಿನ ಮಾತಾ ಒಂಜಿ ಯುವಕರು ಸೇರಿದು ಮಲ್ಪುನಂಚಿನ ಒಂಜಿ ಸೌಹಾರ್ದ ಕಾರ್ಯಕ್ರಮ ಇಂದಟ್ಟು ನಮ್ಮ ಒರಿಪುಳ ಅಂಚಿನ ಸಹೋದರತೆ ಸಾಮರಸ್ಯ ಬೊಕ್ಕ ಸೌಹಾರ್ದತೆ ನಮ್ಮ ಉದ್ಘಾಟಕರು ಭಾಳ ಪೊರ್ಲುಡು ಪಾತರಿಯರು ಸುಮಾರು 80% ಇನಿ ನಮ್ಮ ಊರುಡು ಪರ ಊರುದು ಬತ್ತಿನಕ್ಕೂ ಈ ಊರುಡು ಪುಟ್ಟು ಬಲಪಂದಿನಕ್ಕುಲೆ ಬಹುಶಃ ನಮ್ಮ ಒಂದು ಕೆಲವರು ಜನ ಬೊಳ್ಳೆ ಗುತ್ತಾವಡು ಕುತ್ತಾರ ಗುತ್ತಾವಡು ರೆಪ್ಪಿಲಿ ಮಾರಾವಡು ಗಾಣದ ಮನೆ ಅವಡು ಬೊಕ್ಕ ಗೇಣಿ ಮನೆ ಅವಡು ಬೊಕ್ಕ ಎಂಟು ಒಂಜಿ ಇಲ್ಲಿದ್ದಲ್ಪ ಕುತ್ತಾರ ಪದವಳು ಒಂಜಿ 20% ಉಪ್ಪುಳಿಂದ ಎಲ್ಲ ಅಂದಾಜಿ ಅವಾಗ ನಮ್ಮ ಗ್ರಾಮದ ಸಂಸ್ಕೃತಿని ಒರಿಪೋಡು ನಮ್ಮ ಗ್ರಾಮದ ಜನಜೀವನ ಬೊಕ್ಕ ಕೃಷಿ ಪದ್ಧತಿ ಬಹುಶಃ ಈ ಭಾಗಗಳು ಒಂಜಿ ರೈತರನ್ನು ನಂಗೆ ಪೊರ್ಲು ತುಯ್ಯರ ಸಾಧ್ಯತೆ ಉಂಡು ಪಂಡ ಜವಣಿಯರು ಆ ಒಂಜಿ ಕಸವುಳ್ಳ ತೊಡಗೊಂಡು ತನ್ನ ವೃತ್ತಿ ಮಲ್ತೊಂದುಲ್ಲೇರು ನನಲ ಇಂಚಿನ ಕಾರ್ಯಕ್ರಮ ಮೂಲ ಮಾತ್ರ ಪ್ರತಿ ಗ್ರಾಮಗಳು ಇಂಚ ಕಾರ್ಯಕ್ರಮ ನಡತಂಡ ಜಾತಿ ಮತ ಭೇದ ಪಕ್ಷ ಪಂಗಡಿ ಯಾವುದೇ ಭೇದ ಮತ ಇದ್ದಂದೆ ಒಂಜಿ ಜನಕ್ಲೆಲ್ಲ ಒಗ್ಗಟ್ಟು ಮಲ್ಪೊಂಚಿನ ಒಂಜಿ ಕೆಲಸ ಆಯ್ರ ಸಾಧ್ಯ ಉಂಡು ಅವು ಆಂಡ ಗ್ರಾಮಗಳು ಶಾಂತಿ ಸೌಹಾರ್ದತೆ ವ್ಯಾಪಾರ ಒರಿಯೋ ಮಣ್ಣು ಕೇಳಂದು ಇನ್ನಿತ ಈ ಕಾರ್ಯಕ್ರಮ ಕಾಯಗಮಟ್ಟು ಕೆಲಸ ಮಲ್ತಿನಂಚಿನ ಬಹುಶಃ ಈ ಕಾಂಡೊಳಗೆ 100 ಜವಣಿಗಳು ಸೇರಿದು ಒಂದೇ ದಿನೊಟ್ಟು ಇದನ್ನು ತಯಾರು ಮಲ್ತಿನಂಚಿನ ಒಂದು ಚರಿತ್ರೆ ಎಂಕ್ಲೆಗೆ ಸಂಘಟಕರು ಮೂಲಕ ಗೊತ್ತಾಂಡು ಐಕೆಯಲ್ಲಿ ಮಾತೇನೇ ಇಲ್ಲ ಜವಣಿಯರಿಗೆ ಈ ಊರ್ದ ಮಹಿಳೆಯರಿಗೆ ಬಲದ ಮೇಲೆ ಕುಳಿತರು ಭಾರಿ ಕಷ್ಟ ಬರ್ತದೆ ಸೌಹಾರ್ದತೆ ಮಾತೇರಿದು ಸೇರಿದು ನೀವು ವ್ಯವಸ್ಥೆ ಮಾಡ್ತೀರಿ ಕಾಪಿ ವ್ಯವಸ್ಥೆನ ಒಣಸ್ತ ವ್ಯವಸ್ಥೆನ ಎಣ್ಮ ಸಮಿತಿಲು ಜವಾಬ್ದಾರಿ ತೆತ್ತದು ಇಂದೇನು ಇದತ್ತ ಬೇತೆ ಬೇತೆ ಕ್ರೀಡೆ ಹಿಡಿದು ಬರ್ತದೆ ಕಂಬಳದ ರೂಪಾಯಿ ನಮ್ಮ ಆತ್ಮೀಯ ಮಿತ್ರರನ್ನ ರತ್ನಾಕರ ಕಾವಿಲ್ಲ ಭಾರಿ ಕಷ್ಟದ ಕೆಲಸ ಬಣ್ಪೇರು ಅವು ಒಂಜಿ ಮಲ್ಲ ಕಷ್ಟದ ಕೆಲಸ ಈ ಅಂತಳು ಅವಿಲ್ಲ ಮಲ್ತೊಂದುಲ್ಲೇನು ಮಾತು ಈ ಎಣ್ಮ ಸಮಿತಿಗಳೆಲ್ಲ ಅಭಿನಂದನೆ ಸಲ್ಲಿಸೊಂದು ಈ ಭಾಗದ ಪ್ರತ್ಯೇಕವಾದ ಜವಣಿಯರಿಗೆ ಅಭಿನಂದನೆ ಸಲ್ಲಿಸೊಂದು ಅಂಚನೆ ಮಾತ ಸೇರಿನ ಕೆಲೆಗಳ ಅಭಿನಂದನೆ ಸಲ್ಲಿಸೊಂದು ಬಹುಶಃ ದಾಯಕ ಬಂಡೊಂದು ಬಂಡ ನಂಗೆ ಎಂಚಿನಾಳು ಒಂಜಿ ಚಿಂತನೆ ಒಂಜಿ ಜವಾಬ್ದಾರಿ ಒಂಜಿ ತಯಾರಿ ಒಂಜಿ ಮನಸ್ಸು ಎಡ್ಡೆ ಮನಸ್ಸಿತ್ತನ ಮಾತ್ರ ಇಂಚ ಕಾರ್ಯಕ್ರಮ ಮಲ್ಪರ ಸಾಧ್ಯತೆ ಉಂಡು ನಂಗೆ ನೆತ್ತೆರು ಕೊರರೆ ಮನಸ್ಸುಂಡು ಆ ಕೊರ್ಪುನ ಸಮಯಡು ನಮ್ಮ ನೆತ್ತೆರು ಕೊರಡು ಬೊಕ್ಕ ನಂಗೆ ಮನಸ್ಸು ಬರ್ಪುಂಡು ನೆತ್ತೆರು ಕೊರ್ಕಂದಪ್ಪ ನಮ್ಮನ್ನು ನೆತ್ತೆರು ಉಪ್ಪುಜಿ ಅಂಚಾದು ಪುನಃ ಜವಣರಿಗೆ ಏನು ಬಲ್ಪುನಿ ನಿಗಳಿಗೆ ವಾ ಕೊಡ್ತುಡು
ಮಾತೆರಿಗಿಲ್ಲ ಎಂಚಿನ ಸಹಾಯ ಮಲ್ಪರ ಸಾಧ್ಯ ಉಂಡು ಆ ಪೊರ್ತುಲೈನ್ ಮಲ್ತು ಮುಗಿಪೋಡು ಅದಕ್ಕೆ ದೇವರ ದಯೆಲ್ಲ ತಿಕ್ಕೊಂಡು ಮಾತ ಸಹಕಾರ ತಿಕ್ಕೊಂಡು ಪಣಂದು ಈ ಒಂದು ಅವಕಾಶ ಮಲ್ತಿನ ಸಂಯೋಜಕರಿಗೆ ಸಂಧಾನ ಪಾತ್ರೆಗಳು ಮುಕ್ತಾಯ ಮಲ್ಪ ಜೈ ಹಿಂದ್. ಗೌರವ ಸಲಹೆಗಾರರ ಇಚ್ಚಿನ ಮುಸ್ತಫಾ ಮೇರೆಗೆ ಈತ ದುಂಬುದ ಪಾತ್ರಗೆ ಲೆತ್ತೊಂದುಲ್ಲ ಮುನ್ನೂರು ಗ್ರಾಮ ಪಂಚಾಯತ್ ಮಾಜಿ ಅಧ್ಯಕ್ಷರು ವಿಲ್ಫರ್ಡ್ ಡಿಸೋಜಾ ಮೇರೆನು ಈ ಒಂಜಿ ಸಂದರ್ಭಡು ಚುಟುಕಾದ ಪಾತೆರ್ದು ಇವ ಶುಭ ಕೋರದು ಪಾತೆರಡು ಬಂದು ವಿನಂತಿ ಮಾಡ್ತು. ಇನ್ನಿತ ದಿನಟು ಒಂಜಿ ಗ್ರಾಮದ ಗೌಜದ ಗ್ರಾಮದ ಜಾತ್ರೆ ಅಂದು ಪಣೊಲ್ಲಿ ಇನಿ ಮಾತಾ ಧರ್ಮದಕ್ಕೆಲ್ಲ ಮಾತಾ ಜಾತಿ ಭೇದ ಬೊಳ್ದು ಈ ವೇದಿಕೆಡು ಉಳ್ಳೇರು ಈ ಗ್ರಾಮಡ್ಲ ಮಾತೆರ್ಲ ಸಹಕಾರ ಕೊಡ್ತೇರು ಅಂಚನೆ ಈ ಕಂಡೋಡು ಜವನಿಯರು ಹೊಂದಿದೇರು ರೆಡಿ ಯಾಪನಿಕಲ್ ವೇದಿಕೆ ಬುಡ್ದು ಕೊರ್ಪಾರು ಎಂಕಲ್ ಈ ಕಂಡೋಡು ಗೊಬ್ಬೆರೆ ರೆಡಿ ಆದುಲ್ಲ ಅಂಚನೆ ಮಹಿಳಾ ಮಂಡಳದಕ್ಕೆಲ್ಲ ಇನಿ ಯೂನಿಫಾರ್ಮ್ ಆಕಲ ಯೂನಿಫಾರ್ಮ್ ತೂನಾಗ ನಾಲ್ಮೇಟ್ಲ ಹಿಂಗೆ ತೋಜೊಂದುಂಡು ಬಾರಿ ಒಂಜಿ ಒಗ್ಗಟ್ಟದ ಒಡ ರಾತ್ರಿ ಇಡೀ ಒಂಜಿ ವಾರದಿಂಚ ಒಂಜಿ ವಾರ ಒಂಜಿ ತಿಂಗಳೇ ಆದಕ್ಕೂ ನೆಟ್ ಪ್ರಯತ್ನ ಬೈದೇರು ಇನ್ನು ಮುಕ್ಕಳೊಂಜಿ ಮಲ್ಪನ ಕಷ್ಟ ಯಾನೊಂಜಿ ವಾಟ್ಸಪ್ ಗ್ರೂಪ್ ತೊಂದುಲ್ಲೆ ಮುನ್ನೂರು ಗ್ರಾಮದ ಗಮಂಜೀರು ಇನ್ನೆಟ್ಟು ಪೂರ ಪ್ರತಿ ಒಂಜಿ ಇಲ್ಲದ ಕುಟುಂಬಲ ಇನ್ನೆಟ್ಟು ಭಾಗಿಯಾಗ್ತಂಡು ಅಂಚನೆ ಈ ಗ್ರಾಮಡ್ಲ ಇನಿ ಈ ಕಂಡೋಡು ಗೊಬ್ಬುನಾಗ ಆರೋಗ್ಯ ದಿಶಿಡ್ಲ ಕೃಷಿಕೇರು ದ್ಯಾಪಲ ಕಂಡೋಡು ಉಪೇರು ಇನ್ನು ಮಾದ ಗ್ರಾಮದ ಜನಕ್ಲೆಲ್ಲ ಈ ಕಂಡೋಡು ಗೊಬ್ಬುಲೆ ಬಂದು ಒಂದು ಅವಕಾಶ ಮತ್ತು ಕೊಡ್ತೇರು ಇನ್ನಿತ ದಿನಟು ಏರು ಮಾತ ಈ ಕಂಡೋಡು ಗೊಬ್ಬು ಏರು ಕೆಸರಡು ಗೊಬ್ಬು ಏರು ಅಕ್ಲ ಆರೋಗ್ಯ ಎಲ್ಲ ಎಡ್ಡೆ ಹಾಕೊಂಡು ಬಂದದು ಈ ಜಾಸ್ತಿ ಅಂತ ಪಾತ್ರೆ ಹೋಗ್ಬೋದು ಇನ್ನು ಮಾತಾಡಲಾಗ್ಲ ಇನ್ನೆಟ್ಟು ಭಾಗ್ಯ ಇನ್ನಾಕ್ಲಾಗ್ಲ ಇಡೀ ಗ್ರಾಮದ ಜವನೇರೆಗ್ಲ ಈ ಮುರಣಿ ನಮ್ಮ ಇಡೀ ಕ್ಲಬ್ದ ಮಾತಾ ಜವನೇರೆಗ್ಲ ಯಾನು ಸೊಲ್ಮೇಲೆ ಎನ್ನುತ್ತಾ ಈ ಸಭೆತ ಪ್ರತಿಯೊಂದು ಗುರುಕರೆಗ್ಲ ಅಂಚನೆ ಮಾತಾ ಕಮಿಟಿದಕ್ಲೆಗ್ಲ ಯಾನು ಶುಭ ಕೋರ್ತ ಎನ್ನ ಪಾತ್ರ ಅಕೆರೆ ಮಾಡ್ಬೇಕು. ಜೈ ಹಿಂದ್. ರವೀಂದ್ರನಾಥ್ ಪೂಂಜರೆ ಅವ ರೀತಿ ಮುಳು ಸೇರಿದಿನ ಬಂಧು ಮಿತ್ರರೇ ಅಂಚನೆ ಸಹೋದರ ಸಹೋದರಿಯರೇ ಇನಿ ಈ ನಾಲ್ ಸಂಸ್ಥೆಲು ಸೇರಿದು ಗ್ರಾಮಡೊಂಜಿ ಗೌಜಿ ಕಾರ್ಯಕ್ರಮ ಮಲ್ಪನೊಂಜಿ ಬಾರಿ ವಿಶೇಷ ದಾದ ಪಂಡ ಓಲು ಪೋನಗಲ ವಾ ಪ್ರದೇಶಕ್ಕೂ ಪೋನಗಲ ನಂಗೆ ಅಲ್ಪ ಜಾತಿದ ಅತ್ತನ ಧರ್ಮದ ಅತ್ತನ ಕೆಲವು ರೀತಿದ ಒಂಜಿ ಇಂಚಿನ ಗೌಜಿ ಅವಂದುಕೊಂಡು ಅವು ಜಾತಿಗೆ ಮಾತ್ರ ಸೀಮಿತ ಆದುಕೊಂಡು ಆಡ ನಮ್ಮ ಈ ಗ್ರಾಮಡೊಂಜಿ ಗೌಜಿ ಅವು ನಮ್ಮ ಪೂರೆರೆಗಲ ಅವು ಕ್ರಿಶ್ಚಿಯನ್ ಆವಡು ಹಿಂದೂ ಆವಡು ಮುಸ್ಲಿಂ ಆವಡು ಮಾತೆರೆಗಲ ಒಂಜಿ ಮೂಲ ಸಮಾನತೆ ಕೊರ್ಪುನಂಚಿನ ಒಂಜಿ ಸಾಬಲೊತ್ತು ಕೊರ್ಪುನಂಚಿನ ಒಂಜಿ ಕಾರ್ಯಕ್ರಮ ಅಂದೆ ಪನೊಲಿ ಇನಿ ಈ ನಾಲ್ಕು ಸಂಸ್ಥೆ ಖಾಲಿ ಗ್ರಾಮಡೊಂಜಿ ಗೌಜಿ ಮಲ್ಪನೆತ್ತು ಈ ನಾಲ್ಕು ಸಂಸ್ಥೆಲ ಪ್ರತಿ ಸಮಾಜದ ಶ್ರಮದ ಜನಕಲ್ನ ಸೇವೆ ಮಲ್ತೊಂದುಂಡು ಎಂಗಲ್ ಹನುಮಾನ್ ಕ್ರೀಡಾ ಮಂಡಳಿ ಸಾಧಾರಣ ಆ ಜಕ್ರೆ ಜಾಗ ಅವಳು ಇದು ಬರುದುಂಡು ಐಲ್ನಾಯ್ತೆ ಕೃಷಿ ಮಲ್ತೊಂದುಂಡು ಅದೇ ರೀತಿ ಈ ಗ್ರಾಮಗೂ ಸಂಬಂಧಪಟ್ಟದ್ದು ಸಾಧಾರಣ ಕೆಲವು ರಸ್ತೆಗಳನ್ನು ಈ ಕ್ಷೇತ್ರದ ಈ ವಾರ್ಡದ ಮಾಬಲ್ ಅರ್ನ ನೇತೃತ್ವಡು ಸಾಧಾರಣ ಅರ್ನೊಂಜಿ ಕನಸುಂಡು ಪ್ರತಿ ಇಲ್ಲಿಗಳ ಮಾರ್ಗ ಆವಡು ಒಂದು ಆ ನಿಟ್ಟಿಡು ಆ ನೇತೃತ್ವಡು ಹನುಮಾನ್ ಕ್ರೀಡಾ ಮಂಡಳಿ ಅಂಚನೆ ಬಾಕಿ ಸಂಸ್ಥೆ ಸೇರಿದ್ದು ಶ್ರಮದಾನ ಮುಖಾಂತರ ಕೆಲವು ರೋಡ್ಗಳನ್ನು ಮಂತದ್ದು ಅದೇ ರೀತಿ ಕೈತಲ್ದ ಭೋಜ ಪೂಜಾರಿ ಉಳ್ಳೇರು ಅರೆಗೆ ಎಂಕಲ ಸಂಸ್ಥೆದ ಮುಖಾಂತರ 10 ಲೋಡು ಕಲ್ಲು ಎಂಕಲು ಸಹಾಯ ಮಾಡ್ತದ ಅದೇ ರೀತಿ ನಾಗೇಶನಿಂದ ತೀರದ ಪೋಯರು ಅರೆಗಳ ಆರ್ನ ಸಂಸಾರಗಳ ಒಂದು 50 ಸಾವಿರ ಮುಟ್ಟ ಈ 4 ಸಂಸ್ಥೆಲು ಎಂಕಲು ಒದಗಾದ ಕೊಡ್ತ ಇನಿ ಖಾಲಿ ಗ್ರಾಮಡೊಂಜಿ ಗೌಜಿ ಆಯ್ತು ಇಡೀ ಊರದ ಒಂಜಿ ಹೆಂಚಿನ ಕಷ್ಟ ಉಂಡ ಐಕಲ ಸ್ಪಂದನೆ ಕೊಡ್ದು ಒಂಜಿ ಈ ಗ್ರಾಮನು ಒಂಜಿ ಎಡ್ಡ ರೀತಿಲಿ ಒಂಜಿ ಪ್ರೋತ್ಸಾಹ ಅಂತದಿಲ್ಲ ಬಂದಲೆ ಇನಿ ನಂಗೆ ಈ ಒಂಜಿ ಗ್ರಾಮಡೊಂಜಿ ಗೌಜಿ ಕಾರ್ಯಕ್ರಮ ಅಲ್ಪರೆ ಈತ ಮಲ್ಲ ಕಂಡ ವ್ಯವಸ್ಥೆ ಕೈತಂಡು ಇಲ್ಲದ ವ್ಯವಸ್ಥೆ ಬೊಡಾಯನ ಅಂಚಿನ ವ್ಯವಸ್ಥೆ ಅಂಚನೆ ನೀರು ಮಾತ ಕೊಡ್ತೀನಿ ನಮ್ಮ ಈ ವಾರ್ಡದ ಮಾಬಲ್ ದಿಪ್ಪೆಲ್ಮಾರು ನಿಜವಾದ್ಲ ಆರೆ ಮಾತ ಧರ್ಮದ ಕಲಿಗಳ ಮುಟ್ಟ ವಾ ಪಕ್ಷದಲ್ಲಿ ಅವಡು ವಾ ಜಾತಿದ ಅವಡು ವಾ ಧರ್ಮದನೇ ಅವಡು ಮಾಬಲ್ ಬಂಡ ಬಾರಿ ಇಷ್ಟ ನಿಜವಾದ ಆರೊಂಜಿ 300 ಗ್ರಾಮದ ಮುತ್ತು ಉಂದಿ ಪನಲ್ಲಿ ಈ ಒಂಜಿ ಓಲ್ ಪೋನಗಲ ಮಾಬಲ್ ಇನಿ ಎಂಕಲ ಈ ಒಂಜಿ ಗ್ರಾಮಡೊಂಜಿ ಗೌಜಿ ಕಾರ್ಯಕ್ರಮಗಳ ಮಸ್ತ್ ಆರೆ ಒಂಜಿ ಮುದ್ವಡಿದ್ದು ಎತ್ತೋ ಟೈಮ್ ಕನಸು 500 ವರ್ಷಗಳ ಪೊರ್ಲು ಮಲ್ಪಡ ಬಂದದ್ದು ಅಂಚ ಈ ಒಂಜಿ ಕಾರ್ಯಕ್ರಮನು ಎಡ್ಡ ರೀತಿಯಲ್ಲಿ
ಮಲ್ಪೆ ನಿಕ್ಲ ಸಹಕಾರ ಬೋಡು ಇನ್ನು ಮಾತೆಲ್ಲ ಬೈದರು ಪೊರ್ಲುಡು ನಮ್ಮ ಗೊಬ್ಬುಗ ತಿಳಿಪುಗ ನಲಿಪುಗ ಪೊರ್ಲುಡು ಖುಷಿ ಪಡೆಕ ನಿಖಲು ಖುಷಿ ಪಡೆದ ನಿಂಗ್ಲೆ ಖುಷಿ ಮಾತೆಲ್ಲ ಈ ಕಾರ್ಯಕ್ರಮ ಭಾಗವಹಿಸಿದ ಪೊರ್ಲು ಮಲ್ತು ಕೊಡುಕೊಂಡದ್ದು ನಿಂಗಳ ವಿನಂತಿ ಬಂತಂದು ಎರಡು ಪಾತ್ರವನ್ನು ಮುಕ್ತಾಯ ಮಲ್ಪೆ ಜೈ ಹಿಂದ್. ಸಮಾರಂಭದ ಅಧ್ಯಕ್ಷತೆಯ ಪಾತೆರನಂಚಿನ ರಘುಪತಿ ಡಿಂಬೇರೆಗೆ ಇತ್ತ ಕಡೆಕಾದ ಈ ಒಂದು ಉದ್ಘಾಟನಾ ಸಮಾರಂಭದ ಸಮರೋಪವಾದ ಧನ್ಯವಾದ ಸಮರ್ಪಣೆ ಕೊರ್ರೆಲ್ಲೇರು ಹರೀಶ್ ಮುಂಡೋಲಿಂಬೇರು ಅವೇರು ದುಂಬು ಈ ಒಂಜಿ ಮನರಂಜನೆಗಾದ ಕೋಣಗಲ ಓಟ ಈ ಒಂಜಿ ಕಂಡು ನಡಪೇರುಂಡು ಐತ ಮಾಲಕೆರೆಂಚಿನ ಕುತ್ತಾರು ಯುವ ಬಾಂಧವರು ವಾಲ್ಟರ್ ಲೋಬೋ ಇನೋಲಿ ಇಸ್ಮಾಯಿಲ್ ಬೆಲ್ಮಾ ಕಣಪುರ ಮುಗುಲು ಮೂಜಿ ಮಾಲಕೆರಲ ತನ್ನ ಕೋನ ರೆಡಿ ಮಾಡ್ಕೊಂಡು ಆಯ್ತಾ ನೇತೃತ್ವನ ಈ ಒಂಜಿ ಸಮಿತಿದ ಸಂಚಾಲಕಿಯರು ರತ್ನಾಕರ್ ಕಾವಾಂಬೇರು ಆ ನೇತೃತ್ವವನ್ನು ವಹಿಸೋದಿಲ್ಲೇರು ಆರು ಮೂಜಿ ಕೋಣದ ಯಜಮಾನರೆಲ್ಲ ಪಂಡದು ಆ ಕೋನನ ಕರೆಕ್ ಲೆತ್ತದು ಅವೇನು ತಯಾರು ಮಾಡ್ಕೊಂಡು ಬಂದು ವಿನಂತಿ ಮಾಡಿದ ಇತ್ತ ಕಾರ್ಯಕ್ರಮದ ಸಮಾರೋಪದ ಧನ್ಯವಾದ ಸಮರ್ಪಣೆ ಮಲ್ಪೆರಳ್ಳಿ ಹರೀಶ್ ಮುಂಡೋಲಿ ಯೋಜಿ ಕಾರ್ಯಕ್ರಮದ ಸಭಾ ಕಾರ್ಯಕ್ರಮದ ಅಖೀರದ ಸುತ್ತು ಬರೋದಿಲ್ಲ ಬಂದಲೆ ಬೆಮ್ಮೇರ್ನ ಸೃಷ್ಟಿದ ಈ ತುಳುನಾಡು ತುಳುವೇರ್ನ ಪ್ರಮುಖ ಉದ್ಯೋಗ ಬಂಡ ಬೇಸಾಯ ಬೆನ್ನಿ ಬೇಸಾಯದ ಮುಖಾಂತರ ಯೋಂಜಿ ತುಳು ನಾಡದ ಸಂಸ್ಕೃತಿ ನಿಂಚಿರುಂಡ ಅದ್ರ ಮಾತ ಉರಿಪುರಂದ ಕೆಲಸ ನಮ್ಮ ತುಳುನಾಡದ ಮಾತ ಸರ್ವ ಬಂಧುಲು ಬಂದಲು ಸಮಾಜಡು ಸಾಮರಸ್ಯದ ಬದುಕನ್ನು ಮನ್ಪೋಡು ಐದೊಟ್ಟಿಗೆ ಸಾಂಸ್ಕೃತಿಕವಾದ ಕೆಲವೊಂಜಿ ಕೆಲಸ ಮನ್ಪೋತಿನಂಚಿನ ಸೌಹಾರ್ದ ಕಲಾವಿದರು ಕುತ್ತಾರು ಅಂಚನೆ ಕೃಷಿ ಭೂಮಿ ಒರಿಯೋಡು ಕೃಷಿ ಚಟುವಟಿಕೆ ಒರಿಯೋಡು ಇದೊಟ್ಟಿಗೆ ಸಾಮಾಜಿಕ ಕೆಲಸವನ್ನು ಮಲ್ಪಡುತ್ತಿನ ಸಂಸ್ಥೆ ಜೈ ಹನುಮಾನ್ ಕ್ರೀಡಾ ಮಂಡಳ ಸಮಾಜಡು ಜನಸಾಮಾನ್ಯರ ಸಮಸ್ಯೆಗೆ ಸ್ಪಂದನೆ ಮಲ್ತಂದು ಆ ಮೂಲಕ ಸಮಾಜದ ಸರ್ವತೋಮುಖ ಅಭಿವೃದ್ಧಿಗೆ ಅಂಚನೆ ಹಲವಾರು ಕೆಲಸ ಮಂದಿನ ಸಂಸ್ಥೆ 300 ಯುವಕ ಮಂಡಳ ಈ ವರ್ಷದ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆಯಿನ 300 ಯುವಕ ಮಂಡಳ ಅಂಚನೆ ಜನಗಳನ್ನ ದೈಹಿಕವಾದ ಅಂಚನೆ ಮಾನಸಿಕವಾದ ಬೌದ್ಧಿಕವಾದ ಅಕರಣೆ ಸಮಾಜದ ನಾಗರಿಕರ ಮನಪರಂಚನ ಮಲ್ಲ ಉದ್ದೇಶದಿಂದ ಸಂಸ್ಥೆ ಜೈ ವೀರ ಮಾರುತಿ ವ್ಯಾಯಾಮ ಶಾಲೆ ಕುತ್ತಾರೆ ಬಹುಶಃ ಈ 4 ಸಂಸ್ಥೆದ ಕೂಡುವಿಕೆ ಅತ್ಯಂತ ಶಿಸ್ತುಬದ್ಧವಾದ ಯಶಸ್ವಿಯಾದ ಈ ಗ್ರಾಮಡೊಂಜಿ ಗೌಜಿ ಕಾರ್ಯಕ್ರಮ ನಡೆದುಕೊಂಡು ಬಂದರು ತುಳುನಾಡದ ಸಂಸ್ಕೃತಿನ ಒರಿಪಡು ತುಳು ಜಾನಪದ ಕಲೆಯನ್ನು ಒರಿಪಡು ಅಂಚನೆ ತುಳುನಾಡದ ಜನಕನ ಬದುಕನ್ನು ಒರಿಯೋಡು ಆ ನೆಲೆಟ್ಟು ನಮ್ಮ ದುಮ್ಮದ ಯುವ ಜನಾಂಗ ಇಂಚಿನುಂಡ ಆ ಜನಾಂಗಗೂ ನಮ್ಮ ಮಾತ ಒಂಜಿ ಸಂಸ್ಕೃತಿದ ಅಂಚನೆ ತುಳುನಾಡದ ಒಂಜಾತು ಸಂಸ್ಕೃತಿನ ಬುಳಪಾನ ಕೆಲಸನು ಒಂಜಿ ಗ್ರಾಮಡೊಂಜಿ ಗೌಜಿ ಕಾರ್ಯಕ್ರಮದ ಮುಖಾಂತರ ಮಲ್ಪಡು ಆ ಮೂಲಕ ಸಮಾಜದ ಶಾಂತಿ ಸುವ್ಯವಸ್ಥೆ ಅಂಚನೆ ಸಹೋದರತ್ವ ಭಾವನೆದ ಮುಖಾಂತರ ಈ ಗ್ರಾಮಡೊಂಜಿ ಗೌಜಿ ನಿರಂತರ 5 ವರ್ಷವರ ಈ ಒಂಜಿ ಲೆಪಲಿ ಮಾರ ಕಂಡು ನಡೆದನ್ನು ಬಂದಿಲ್ಲ ಈ ಕಾರ್ಯಕ್ರಮ ಇಲ್ಲಿ ಕಾಂಡೆಡ್ದು ಬಯ್ಯ ಮುಟ್ಟ ನಿರಂತರವಾದ ಯುವ ಮನಸ್ಸಿನ ಒಂಜಿ ಮಲ್ಪದ ಆ ಮೂಲಕ ಸಮಾಜದ ಒಂಜಿ ಸಂಘಟನೆ ಮಲ್ತದೆ ಆ ಮೂಲಕ ಸಮಾಜ ಒಂಜಿ ಸಂದೇಶ ಕೊರ್ಪುನಿಂಚಿನ ಮಲ್ಲ ಕೆಲಸ ನಾಳೆ ಸಂಸ್ಥೆಗಳು ಮಂತಂದುಲ್ಲ ಬಂದಲೆ ಅಂಚನೆ ಇತ್ತೆ ಕೆಲವೇ ಕ್ಷಣ ನಮ್ಮ ಒಂಜಿ ತುಳುನಾಡದ ಜಾನಪದ ಕಲೆ ಇಂಚಿನ ಕಂಬಳದ ಮುಖಾಂತರ ಆರಂಭ ಆಪುಂಡು ಐದು ಪಕ್ಕ ನಿರಂತರವಾದ ನಮ್ಮ ಕಂಡುಡಂತೆ ಗೊಬ್ಬು ಅವತ್ತಿನ ಮಿತ್ತಡು ಬೆತೆ ನಮ್ಮ ಜಾನಪದ ಕ್ರೀಡೆಗಳು ನಡಪ್ತಾರೆ ಬಂದಲ್ಲ ಈ ಒಂದು ಮಾತ ಕಾರ್ಯಕ್ರಮ ಕಾಂಡಿಡ್ದು ಬಯ್ಯಮುಟ್ಟ ಮಾತ ವ್ಯವಸ್ಥೆಯನ್ನು ಮಂತ್ರದ ಸಂಘಟಕರು ನೀನು ಮಾತೆರ ನಿಕ್ಕಳು ಸ್ವೀಕಾರ ಮಲ್ಪಡು ಅಂಚನೆ ಈ ಒಂದು ಕಾರ್ಯಕ್ರಮ ಯಶಸ್ವಿ ಕನ್ಪರೆ ಮಾತ ಸೇರಿದ ಊರ್ದ ಅಂಚನೆ ಪರ ಊರ್ದ ಮಾತ ಸರ್ವ ಜಾತಿದ ಬಂಧುರು ನಿಕ್ಲೆ ಸಹಕಾರಕ್ಕೊಂದು ಏನೊಂದು ನಿಕ್ಲೆ ಸುರೂಕಾದ್ಯಾನೆ ಈ ಒಂದು ಗ್ರಾಮದ ಗೌಜಿದ ಆಯೋಜಕರ ಪರವಾದ ನಿಕ್ಲೆಗೆ ಉಡಾಲ್ದಿಂಜಿ ಸೊಲ್ಮೇಲೆ ಸಂದಾಯಿತ ಮಲ್ಪಡು ಅಂಚನೆ ರೀತಿ ಈ ಕಾರ್ಯಕ್ರಮವನ್ನು ಉದ್ದೀಪನ ಮಲ್ತದ್ದು ಬಹುಶಃ ಬೊಂಬಾಡಿ ತಿನ್ನಲ್ಲ ಎಂಗ್ಲನ ಯೋಂಜಿ ಗ್ರಾಮದ ಮಿತ್ತು ಮೋಕಿದ್ದು ಬೈದಿನ ಬದ್ದದು ಯೋಜಿ ಕಾರ್ಯಕ್ರಮ ಉದ್ದೀಪನ ಮುಂಚಿನ ಎಂಗ್ಲನ ಹಿರಿಯರು ಮಾರ್ಗದರ್ಶನ ಶೀತ ವಿವೇಕ್ ಶೆಟ್ಟಿ ಬರಲಿಕ್ಕೆ ಮೇರೆಗೆ ಉಡಾಲ್ದಿಂಜಿ ಸೊಲ್ಮೇಲೆ ಸಂದಾಯಿತ ಅಂಜನೆ ಈ ಕಾರ್ಯಕ್ರಮದ ಗುರಿಕಾರು ವಹಿಸಿದ ಯೋಂಜಿ ಕಾರ್ಯಕ್ರಮವನ್ನು ನಡಪಾದಿಕೊಂಡಂಚಿನ ಗ್ರಾಮಡೊಂಜಿ ಗೌಜಿ ಜೊತೆ ಅಧ್ಯಕ್ಷರೇನ ರಘುಪತಿ ಡಿ ಕುತ್ತಾರ ಮೇರೆಗೆ ಸೊಮ್ಮೇಲು ಸಂದಾಯಿತ ಮಲ್ಪೆ ಮಾತಾಡಲ ಪುದರ್ ಬಂಡ ಮಸ್ತ್ ಉದ್ದ ಐಕಾತರ ಮುಂಜೆ ಪಾದೆರಡು ವೇದಿಕೆತ್ತಿನ ಮಾತ ಗೌರವಾನ್ವಿತ ಅತಿಥಿ ನಗಲಿಗೆ ಒಜೆ ಪಾತೆರಡು ಈ ಗ್ರಾಮಡೊಂಜಿ ಗೌಜಿದ 4 ಸಂಸ್ಥೆಯ ಪರವಾದ ಉಡಾಲ್ದಿಂಜಿ ಸೊಮ್ಮೇಲು ಸಂದಾಯಿತ ಮಲ್ತಂದಿಲ್ಲ ಅಂಜನೆ
4 ಸಂಸದ ಮಾತ ಪದಾಧಿಕಾರಿಗೆ ಸದಸ್ಯರಿಗೆ ಅಂಚನೆ ಹಿತೈಷಿಗಳಿಗೆ ಒಂಜಿ ಸಂದರ್ಭ ಯಾನು ಸೊಮ್ಮೇಲು ಸಂದಾಯಿತ ಮಂತ್ಪೆ ಅಂಚನೆ ಮಹಿಳಾ ಮಂಡಲದ ಅಂಚನೆ ಮಹಿಳಾ ಬಂಧುಗಳಿಗಳ ಮಾತ್ರೆಯಲ್ಲಿ ಈ ಸಂದರ್ಭ ಯಾನು ಉಡಾಲ್ದಿಂಜಿ ಸೊಮ್ಮೇಲು ಸಂದಾಯಿತ ಮಂತ್ಪೆ ಅಂಚನೆ ಮಾಧ್ಯಮ ಮಿತ್ರರಿಗಳ ಈ ಸಂದರ್ಭಡು ಸೌಮ್ಯ ಸಂದಾಯಿತ ಮುಂದೆ ಅಂಜನಿ ಮುಖ್ಯವಾದ ಯೋಜಿ ಕಾರ್ಯಕ್ರಮವು ಕಂಡ ಒದಗಿಸಿಕೊಂಡ ಮಹಾಬಲ್ ದೇಪಲ್ ಬೇರೆ ಮಿತ್ರನ ಕುಟುಂಬದಾಗಲೇ ಯಾನು ಉಡಾಲ್ದಿ ಸೌಮ್ಯ ಸಂದಾಯಿತ ಮುಂತೊಂದು ಪ್ರತ್ಯಕ್ಷವಾದ ಅಂಜನೆ ಪರೋಕ್ಷವಾದ ಈ ಕಾರ್ಯಕ್ರಮಗೂ ಸಹಕಾರ ಕೊನ್ನ ಪ್ರತಿಯೊರಿಗಳ ಎಂಕ್ಲು ಈ ಸಂದರ್ಭಡು ಆಭಾರಿಯಾದಿಲ್ಲ ಅಂಜನೆ ನಿಖಿಲನ ಸಲಹೆ ಸಹಕಾರ ಸ್ಫೂರ್ತಿ ಈ ನೀ ಬಯ್ಯ ಮುಟ್ಟಲ ಉಪ್ಪಡು ಬಂದು ಕೆಲವೊಂದು ಪ್ರತಿ ಎಂಕ್ಲನ ಒಟ್ಟಿಗೆ ಈ ಒಂದು 4 ಸಂಸ್ಥೆ ಒಟ್ಟಿಗೆ ಬೆರೆಸಾಯ ಸಹಕಾರ ಮಲ್ಪಡೆ ಪನೊಂದು ಈ ಒಂದು ಸವಾಲೇಸಿದ ಚುಕ್ಕಿದಿ ಒಂದಲ್ಲ ಸರ್ವೇ ಜನ ಸುಖಿನೋ ಭವಂತು. ಸೊಲ್ಮೆಲೋ ಹರೀಶ್ ಮಂಡಳಿ ಮೇರೆಗೆ ಈತೆ ಈ ಒಂದು ಕಾರ್ಯಕ್ರಮ ನಿಕ್ಲೆ ಮಾತಿರಗಿಲ್ಲ ಗೊತ್ತಿತ್ತು ಲೆಕ್ಕನೆ ಕರಿನ ಮೂಜಿ ಗ್ರಾಮಡೊಂಜಿ ಗೌಜಿಡ್ಲ ನಮಕ್ ಮಾತಾರೀತಿರ್ಲ ಸಹಕಾರ ಮಲ್ತಿ ನಂಚಿನ ಈ ಒಂಜಿ ಕಂಡದ ಯಜಮಾನರಾದಿದ್ದು ಮಿತ್ತದ ಇಲ್ಲದ ಯಜಮಾನರಲ್ಲ ಮಾತಾದಿಗಿರ್ಲ ಸಹಕಾರ ಮಲ್ತಿ ನಂಚಿನ ತ್ಯಾಮ್ ಸಾಲಿಯನ್ ನಮ್ಮನ್ನು ಅಗಲದೇರೆ ಅವೇ ರೀತಿ ಈ ಒಂಜಿ ಗ್ರಾಮಡು ಕರಿನ 5 ವರ್ಷದ ಹಿರಿಯ ಜೀವಲು ದೇವಾದೀನ್ ರಾತೇರು ಮುಕ್ಲಿನ ಮಾತೇರೆಲ್ಲ ನೆನಪು ಮಲ್ತೊಂದು ಒಂಜಿ ಲಕ್ಕದಂತೂ ಮಾತೇರ್ಲ ಪ್ರಾರ್ಥನೆ ಮಲ್ಪುಗ ಬಂದು ಒಂಜಿ ವಿನಂತಿ ಮಲ್ತೊಂದಲ್ಲ ಏನಂದ್ರೆ ಸೊಲ್ಮೆಲು ಮನರಂಜನೆಗಾದ ಮಾತ್ರ ರತ್ನಾಕರ್ ಕಾವು ಅಂಬೇರ್ನ ನೇತೃತ್ವಡ್ ಈ ಒಂಜಿ ಕೋಣಗಲ ಓಟ ನಡಪೆರುಂಡು ಆ ಕೋಣಗಲ ಓಟ ಆಯ್ಕೆ ಯಜಮಾನರು ಮಾತೆಲ್ಲ ತಯಾರಾದು ಅವೇನು ಶುರು ಮಲ್ಪಡು ಬಂದು ವಿನಂತಿ ಮಲ್ತಂದು ಐತೊಟ್ಟು ಅವೆತ ಒಟ್ಟಿಗೆ ಸೌಹಾರ್ದ ಕಲಾವಿದರು ಕುತ್ತಾರ ನೇತ ಮುಕ್ಕಲ ಕಲಾವಿದರು ಒಂಜಿ ನೃತ್ಯಲ ಈ ಒಂಜಿ ವೇದಿಕೆ ನಡಪೆರುಂಡು ಅಕ್ಕಲ ವೇದಿಕೆ ಬರುಡು ಆಯ್ನಂತ ಬೇಗ ಸ್ವಯಂ ಸೇವಕರು ಅವೇ ರೀತಿ ರತ್ನಾಕರ್ ಕಾವ್ ಅಮರ ನೇತೃತ್ವದ ಈ ಕಾರ್ಯಕ್ರಮ ಚಾಲನೆ ಕೊಟ್ಟರೆ ವೇದಿಕೆ ನಂತರ ಮಾತಾ ಗಣ್ಯರು ಕಂಡದ ಆತರಿಗೆ ಬೋರ್ಡ್ ಬಂದು ವಿನಂತಿ ಮಾಡೋದಿಲ್ಲ. ವಸ್ತು ಪ್ರದರ್ಶನದ ಉದ್ಘಾಟನೆ ನೆರವೇರಿಕೆ ನಡಪೆರಡು ವಸ್ತು ಪ್ರದರ್ಶನದ ಸಂಚಾಲಕರ ನೆಂಚಿನ ಶೇಖರ್ ಡಿ ಬಕ್ಕ ಲೋಕೇಶ್ ಅಲ್ಪ ಉದ್ಘಾಟನೆಗೆ ನೆಂಚಿನ ಮಾತಾ ತಾಯರಿಗೆಲ್ಲ ಮಲ್ಪಡು ಬಂದು ವಿನಂತಿ ಮಲ್ತದಲ್ಲ ವಸ್ತು ಪ್ರದರ್ಶನದ ಉದ್ಘಾಟನೆದ ಜವಾಬ್ದಾರಿನೇ ರೈತ ಸಂಚಾಲಕರಾಗಿ ನೆಂಚಿನ ಶೇಖರ್ ಕುಂದಾರ್ ಬಕ್ಕ ಲೋಕೇಶ್ ಜನಲ ಆಯ್ನಾತು ಬೇಗ ಅವನ್ನ ಅಲ್ಪ ಉದ್ಘಾಟನಾ ಕಾರ್ಯಕ್ರಮಕ್ಕೆ ತಯಾರಿ ಮಲ್ಪಡು ಬಂದು ವಿನಂತಿ ಮಲ್ತಂದು ಬೇರ್ನ ನೇತೃತ್ವಡ್ ಇತ್ತೆ ಮನರಂಜನೆಗಾದ ಒಂಜಿ ಕೋಣಗಳ ಸ್ಪರ್ಧೆ ಕೋಣಗಳ ಓಟ ಇತ್ತೆ ನಡತೊಂದುಂಡು ನೇತು ಸ್ವಾಗತ ಸಮಿತಿದ ಮಾತಾ ಬಿನ್ನೇರಿ ಈ ಕೋಣಗಳ ಓಟ ಸ್ಪರ್ಧೆ ನಡಪಣಂಚಿನ ಜಾಗೆಗೆ ಪೋದು ಈ ಕಾರ್ಯ ಬೆಲ್ಮಾ ಕಾನಪುರ ಇಸ್ಮಾಯಿಲ್ ಮೇರ್ನ ಎರ್ಲು ಮೂಜಿ ಜೋಡಿ ಎರ್ಲು ಇತ್ತೆ ಈ ಕಂದಡಿ ಸ್ವರ
ಸಂವಾದ ಕಲಾವಿದ ತಂಡದ ಎಲ್ಲಿ ಒಂದು ಅಭಿಪ್ರಾಯ ಏನು ಸಂದರ್ಭ ಪಾಟೋಡು ಬನ್ನಿ ವಿನಂತಿ ಮಾಡಿ. ನಮ್ಮ 3 ವರ್ಷದ ಮತ್ತು ಗ್ರಾಮಡೊಂಜಿ ಗೌಜಿ ಅಂಚ ಸೂತ ಕಂಬಳದ ಎರ್ಲೇನು ಕೆರೆಗೆ ಕೊಡೋದು ಉದ್ಘಾಟನೆ ಮಾಡ್ಕೊಳ ಕಾರ್ಯಕ್ರಮ ಅಂಚೆನೆ ಕಂಬಳದ ಏರ್ಲು 3 ಜೋಡು ಬೈದ 4 ಜೋಡು ಪಂತ ಆನ 1 ಜೋಡು ಕ್ಯಾನ್ಸಲ್ ಆಗ್ತದೆ ಅಂಚ ಅದಕ್ಕೆ ಆಕಳಿಗೆ ನಮ್ಮ ಫುಲ್ಲು ಸಹಕಾರ ಮಾಡ್ತದೆ ಆಕಳಿ ವಾಣಮ್ ನಡೆದರ ಜಾಗ ದೋಷ ನಮ್ಮ ಕಾತದೆ ನಮ್ಮ ಕಂಬಳ ಆಕಳ ಯಶಸ್ವಿ ಮಾಡ್ಕೊಂಡು ಹುಡ್ಕೊಂಡು ನಮ್ಮ ಗ್ರಾಮ ಅರ್ನಳವಾದ ಯುವ ಬಾಂಧವರು ಕುತ್ತಾರ್ ನೇತ ಓಟದ ಕೋಣದ ನೇತೃತ್ವ ವಹಿಸಿದ ಐತ ಎರು ಗಿಡಪರಲ್ಲಿ ಶಶಾಂಕ್ ಶೆಟ್ಟಿ ಬಲ್ಯಗುತ್ತು ಮೇರ್ನ ಯುವ ಬಾಂಧವರು ಕುತ್ತಾರ್ ನೇತ ಓಟಗಳ ಸ್ಪರ್ಧೆ ಅಣ್ಣ ಅಲ್ಪಂಚೂರು ಐನತ್ ಬೇರೆ ಅಡಿ ಬಂದ್ಬಿಲೆ ದಯಮಾಡಿ ಸ್ವಲ್ಪ ಕಟ್ಟಕೊಂಡು ನಿಂತು ಹಾಕಲು ಒಂಚೂರು ನಿಂತು ಬೋಡು ದಯಪಂಡ ಎರ್ಲು ಮಿನಿ ನಿತ್ತು ಬೆಲ್ಮ ಖಾನಾಪುರ ಇಸ್ಮಾಯಿಲ್ ಮೇರ್ನ ಎರ್ಲು ಐದು ಗಿಡಬರಲ್ಲಿರೋ ಸಂದೀಪ್ ರಾಜ್ ಮಾಡೂರು ಬೆಲ್ಮ ಖಾನಾಪುರ ಮೇರ್ ಇಸ್ಮಾಯಿಲ್ ಮೇರ್ನ 2ನೇ ನಂಬರ್ದ ಎರ್ಲು ಸಂದೀಪ್ ರಾಜ್ ಕರೆಕ್ಟ್ ತಯಾರಿ ಬೆಲ್ಮಾ ಕಾನಕೂರು ಶರೀಫ್ ಸಾಹೇಬರ್ ನೆರ್ಲು ಬಲ್ಲಡಿ ಗಿಡವನಾರು ಸಂದೀಪ್ ಮಾಡೋರು ಈ ವರ್ಷದ ಗ್ರಾಮಡೊಂಜಿ ಗೌಜಿಡಿ ಪಾಲ್ಪಡೆಯಿನ 3 ಜೊತೆ ಏರ್ಲು ಪುತ್ತಾರು ಯುವ ಬಾಂಧವ್ಯರೇ ಅಂಚನೆ ಶರೀಫ್ ಸಾಹೇಬರ್ ಕಾನಕೂರು ವಾಲ್ಟಲ್ ರೋಬೋ ಇನ್ನೋಲ್ ಮಿಕ್ಲಿನ 3 ಜೊತೆ ಏರ್ಲು ಈ ವರ್ಷದ ಗ್ರಾಮಡೊಂಜಿ ಗೌಜಿ ಕಾರ್ಯಕ್ರಮದ ಕೂಟಡು ಪಾಲ್ಪಡೆನೇ ಇರಲು ಮಿಕ್ಲಿಗೆ ಹಲೋ ಹಲೋ ಮಾಬಲರು ಗುರ್ತಾರೆ ಬೆಳ್ಳಕನಕೂರು ಸರಸ್ವತಿನರ್ಲು ಇತ್ತ ವಾಲ್ಟರ್ ಲೋಬರ್ನ 3 ನಂಬರ್ದ ಎರ್ಲು ಬಲ್ಲದ ಸ್ಪರ್ಧಡು ಗಿಡಪ್ಪನಾರು ಅಲ್ವಾ ಮಾಬಾಲ್ರೆ ಮೈಕ ಏರುಲ್ಲೆ ಒಂಜಿ ನಮ್ಮ ಮಸ್ತಿ ಗೇಮ್ಸ್ ಮಾತ್ರ ನಡಪೆರಡು ಐನತ್ತು ಬೇಗ ಒಂಜಿ ಸ್ಪರ್ಧೆ ಮುಗಿಪೆರಡಿಗೆ ಅವಕಾಶ ಹೊಂದಿಕೊಂಡು ಆ ಏರ್ಲನ್ನು ಬೇಗ ಒಂಜಿ ರೆಡಿ ಮಲ್ಪೋಡು ಒಂದಿಲ್ಲ ಇತ್ತ ವಾಲ್ಟರ್ ಲೋಬೆರ್ನ 3 ನಂಬರ್ದ ಎರ್ಲು ಗಿಡಪ್ಪನಾರು ನಜೀರ್ ಎಲ್ಮ ನಜೀರ್ ಮೇರ್ನ ನಜೀರ್ ಮಲ್ಮ ಬೇರೆ ಬಲ್ಲಡು ಗಿಡ ಬೆಳೆದಿಲ್ಲರು ಅಣ್ಣ ಒಂಚೂರು ಈ ಕಾಲಕ್ಕಂದ್ರೆ ನಡುಕೊಂದರೆ ಇರ್ಲೇನು ಬರೀ ಆದ್ಮೇಲೆ ನಮ್ಮ ಆಹಾರ ಸಮಿತಿದಗಳು ಒಂಜಿ ತೆಪ್ಪಲು ಕೊಡ್ತಿರ್ ದಾಯಪಂಡ ಕಾಂಡೆ ಚಾದ ವ್ಯವಸ್ಥೆ ಮಲ್ದಿರಿ ಅಂಚಾದ ಮುಲ್ ಬೈಕಿನಂಚಿನ ಮಾತೆರೆಗಳ ಚಾದ ವ್ಯವಸ್ಥೆ ಮಲ್ದಿರಿ ಅಂಚಾದ ಏನು ಸ್ವೀಕಾರ ಮಲ್ಪಡು ಬಂದಲ್ಪ ಅಲ್ಲ ಬುಡಿಯರಿಗೆ ಹರಿಶನ ಹೂವಿಯರು ಅವು ವಾಲ್ಟರ್ ಲೋಬೆರ್ನ 3 ನಂಬರ್ದ ಎರ್ಲು ವಾಲ್ಟರ್ ಲೋಬೋ ಇನ್ನೋಲಿ
ಇನ್ನೊಂದು ಬರ್ನ ಮುಜಿನ ಬರ್ದೇರ್ಲು ಅಲ್ಪ ಎಲ್ಲೆಲ್ಲಿ ಬತ್ತಲೆ ಮಂಜೆ ಬಿಟ್ಟು ಬತ್ತಲೆ ಅಂಚೂರು ಇಡೈನಾರು ಬೆಲ್ಮಾನ್ ನಜೀರ್ ಮೇರು ವಾಲ್ಟರ್ ಲೋಬೋ ಇನೋಲಿ ಮೇರ್ನ ಮೂಜಿನ ನಂಬರ್ ದೇರ್ಲು ಗಿಡ ವಸ್ತು ಸಂಗ್ರಹಾಲಯ ಉದ್ಘಾಟನೆಯಿಂದ ವಿಶ್ವನಾಥಿ ಕೊಟ್ಟಾರಿ ಜಾನಾದಿಗೆಗೆ ದೀಪ ಪತ್ತವನ ಮುಖಾಂತರ ಉದ್ಘಾಟನೆ ಮತ್ತೊಂದು ಅಂಚನೆ ಮಾತ ಅಂಚಿನ ಒಟ್ಟು ಸೇರಿದು ಈ ಒಂಜಿ ಬೊಲ್ಪುನು ಪತ್ತವನ ಮುಖಾಂತರ ವಸ್ತು ಪ್ರದರ್ಶನದ ಉದ್ಘಾಟನೆ ಮಲ್ಪೆರಲಿ ಈ ವಸ್ತು ಪ್ರದರ್ಶನಡು ದುಂಬುದ ಕಾಲಡೆ ದಿನನಿತ್ಯ ಉಪಯೋಗ ಮಲ್ತಿನಕ್ಕಿನ ವಸ್ತುಲೇನೆ ಪ್ರದರ್ಶನದಿಂದ ಅಂಚನೆ ನಮ್ಮ ಏತೋ ಗಿಡನ್ನು ತೂದು ಪೂಜಾ ಆ ದೈಕ್ಲೆಲ್ಲ ಒಂಜಿ ಪ್ರದರ್ಶನಕ್ಕೆ ಮುಲ್ದಿದ್ದ ಅಂಚನೆ ನಮ್ಮ ಪ್ರದೇಶದ ತಿಕ್ಕುನಂಚಿನ ಮೀನಲೆಲ್ಲ ಈ ಒಂಜಿ ಪ್ರದರ್ಶನ ದಿನನಿತ್ಯ ಬಲಕ್ಕೆ ವಸ್ತು ಪ್ರದರ್ಶನ ಕಾರ್ಯಕ್ರಮವನ್ನು ಯಶಸ್ವಿ ಮಲ್ಪಡ ಬಂಧನಿಗಳ ಈ ಮೂಲಕ ವಿನಂತಿ ಬಂದಿರಲಿಲ್ಲ ಇತ್ತ ವಾಟರ್ ಲೋಬೋ ಇನ್ನೊಂದು ಬೇರ್ನ ಮೂಜಿನ ನಂಬರ್ ತಯಾರು ಇಡಪನಾರು ನಜೀರ್ ಬೆಲ್ಮಾ ಪತ್ರಿಕಾ ಮಿತ್ರರೇ ಈ ಕಾರ್ಯಕ್ರಮಕ್ಕೆ ಬಂದಿದೆ ಒಬ್ಬರು ಹತ್ತಲು ಆರಂಭ ಎರಡು ಆ ಕೆಸರದ ಪತ್ತಲಿಗೆ ಚಂದ್ರಾಸ್ಪಕ ಅನಿಸ್ಕೊಂಡಲ್ಲಿ ಆಯ್ಕೆ ವ್ಯವಸ್ಥೆ ಮಾಡಿಕೊಂಡು ಅಪ್ಪ ಮಂಜೋಟಿ ಎರಡು ಬಟ್ಟೆ ಅಪ್ಪ ಎರಡು ಮುಂದಲ್ಪ ಅಚ್ಚಿ ಇಚ್ಚಿ ಬಾಂಗ್ಲೇಕ ಇತ್ತೆ ಅಪ್ಪಿ ಸಿಂಗಲ್ ನಂಬರ್ ಎರಡು ಗಿಡಬರಲ್ಲ ಈ ಕಂಬಳ ಆಯ್ದ ಕೂಡಲೇ ಕಂಬಳದ ಯಜಮಾನನಿಗೆ ಗೊತ್ತ ಗಿಡಗಳಿಗೆ ಗೊತ್ತ ಇದರಿಗೆ ಸಹಕಾರ ಮಾಡಿದ ಮಾತ್ರ ಇದೊಂದು ಅಭಿನಂದನಾ ಕಾರ್ಯಕ್ರಮ ವೇದಿಕೆ ನಡೆಕೊಂಡು ಆಯ್ದ ವ್ಯವಸ್ಥೆಯನ್ನು ಮಾಡಿಕೊಂಡು ಕಂಬಳ ಸಮಿತಿಯವರು ವೇದಿಕೆ ಗೌರವ ಸ್ಮರಣೆಗೆ ಗೌರವ ಮಾತ್ರ ಎಲ್ಲರ ಯಜಮಾನರು ವೇದಿಕೆ ಬಂದಿದ್ದ ಸ್ವೀಕಾರ ಮಾಡಿ ಹಂಗೆ ನಡೆಸಿದ ಕ್ರೀಡಾಕೂಟ ನಡೆದರೆ ವ್ಯವಸ್ಥೆ ಮಾಡಿಕೊಂಡು ಕ್ರೀಡಾ ಸಮಿತಿ ವಂಶಿ ಗಾನದ ಮನೆ ದಯಮಾಡಿ ವಂಶಿ ಗಾನದ ಮನೆ ಯೋಜಿ ವೈಯಕ್ತಿಕ ವಿಭಾಗದ ಓಟದ ತಯಾರು ಮಲ್ಪಡ ಬಂದ ಸಮಿತಿಯ ಸಂಚಾಲಕರಿಗೆ ಸೂಚನೆಗಳು ಬಂದು ಈ ಮೂಲಕ ವಿನಂತಿ ಮಾಡ್ತಾರೆ ಅವೇ ಗೊಬ್ಬರ ಎತ್ತಿನ ಮತ್ತು ತೀರ ಎತ್ತಿನಗಳಿಗೆ ಅಲ್ಪ ಚಾಂದ ವ್ಯವಸ್ಥೆ ಬಂದಿದೆ ಹಾಗೆ ತಿಂಗಳಿಗೆ ಕಟ್ಟಡ ಬಚ್ಚಿದ ನಮ್ಮ ಆಹಾರ ಸಮಿತಿಗಳು ಬಂದರೆ ಅವೆಲ್ಲ ಸ್ವೀಕಾರ ಮಾಡಿದ್ರೆ ಗೊಬ್ಬರ ಅಡಿಯವರು ಬಂದಿಡ ಅಂತ ಬಂದಿಲ್ಲ ಅಂಜೆ ಆಹಾರ ಸಮಿತಿ ಜಯಶೀಲ ರೈತ ಬಳಿ ಮಾಹಿತಿ ಕೊಡು